ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ಆತ್ಮೀಯ ವೀಕ್ಷಕರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇದು ತೆರೆಮರೆ ಹಿಂದಿನ ಕಾಯಿಯಂತಿರುವ ಪ್ರತಿಭೆಗಳನ್ನು ಪರಿಚಯಿಸುವಂತಹ ವಿಶೇಷ ಕಾರ್ಯಕ್ರಮ ನಮ್ಮೂರ ಜಾಣೆ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್. ಕರಾವಳಿ ಅಂದಾಕ್ಷಣ ನಮಗೆ ನೆನಪಾಗೋದು ಸಾಂಸ್ಕೃತಿಕ ನಗರಿ. ಸಾಂಸ್ಕೃತಿಕ ನಗರಿ ಅಂದಾಕ್ಷಣ ಅದೆಷ್ಟು ನೃತ್ಯಗಳು ನಮ್ಮ ಕಣ್ಮುಂದೆ ಬರ್ತದೆ. ಅದರಲ್ಲಿ ಹುಲಿವೇಷ ಆಗಿರ್ಬೋದು, ಮುಖ್ಯವಾಗಿ ಯಕ್ಷಗಾನ ಕ್ಷೇತ್ರ ಅಂದಾಗ ನಮಗೆ ತಲೆಯಲ್ಲಿ ಬರೋದು ಗಂಡು ಕಲೆ ಅಂತ. ಇಂತಹ ಯಕ್ಷಗಾನದಲ್ಲಿ ವಿಶೇಷವಾಗಿ ಸಾಧಿಸಿದಂತಹ ಒಬ್ಬ ನಮ್ಮೂರಿನ ಜಾಣೆ ನಮ್ಮ ಜೊತೆಗಿದ್ದಾರೆ. ಮೊದಲನೇದಾಗಿ ಅವರನ್ನು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸೋಣ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಈ ದಿನ ನಮ್ಮ ಜೊತೆಗೆ ಇರುವವರು ಪ್ರೇಮ ಮಹೇಶ್ ಅವರು. ಇವರು ಮೂಲತಃ ಉಡುಪಿಯವರು. ಎಲ್ಲರೂ ಯಾವುದೇ ಒಂದು ಕಲೆಯನ್ನಾಗಲಿ ಕ್ಲಾಸಿಗೆ ಹೋಗಿ ಕಲಿತಾರೆ, ಆದರೆ ಇವರು ಯಕ್ಷಗಾನವನ್ನು ನೋಡಿ ಕಲ್ತಿದ್ದಾರೆ. ಅದರ ಜೊತೆಗೆ ವಿಶೇಷವಾಗಿ ಹಲವಾರು ಪ್ರಸಂಗಗಳನ್ನು ಬರೆದಿದ್ದಾರೆ. ಬನ್ನಿ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಅವರನ್ನು ಸ್ವಾಗತಿಸೋಣ. ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಯಾನು ಪಂಡೇರೆಗೆ ಸುರುಕಾದ ಪೂರಕುಲು ಯಕ್ಷಗಾನ ಕ್ಲಾಸ್ಗೆ ಹೋದು ಕಲ್ಪಿರ್ಬಂದ ಆಡ ಇರು ತೂದು ಕಲ್ತಾರೆ. ಆ ಅಂಚ ಕಲ್ಪೋಡಾಣ ಮಸ್ತ್ ಇಂಟ್ರೆಸ್ಟ್ ಬೋಡತ್ತೆ ಕಲ್ಪರೆಗೆ. ಇರಗೆ ಎಂಚ ಯಕ್ಷಗಾನದ ಮಿತ್ತೊಂದು ಇಂಟ್ರೆಸ್ಟ್ ಬರ್ತದೆ. ಎಂಕ್ ಆ್ಯಕ್ಚುಲಿ ಎಲ್ಲೆಡಿಂಚಿನೇ ಮಸ್ತ್ ಇಷ್ಟ ಇತ್ತಾನೆ ಯಕ್ಷಗಾನ ಪಂಡ ಮಸ್ತ್ ಇಷ್ಟ. ಆಣ ಎಂಕ್ ಅವಕಾಶ ತಿಕ್ಕಜಿ ಎಲ್ಲೆಡು ಪಂಡ ಪೋಂದಿತ್ತೆ. ಪಪ್ಪ ಎಲ್ಲೆ ಪನಲ್ಲೇ ತೊಂಪೊಂತಾರೆ ಆಡ್ಬೇಕ. ಏನು 4 years ಪನ ಪಪ್ಪ ಎಕ್ಸ್ಪೈರ್ಡ್ ಆಯ್ರು. ಆಡ್ಬೇಕು ಯಕ್ಷಗಾನ ತುವರೆಗೆ ತಿಕ್ಕಜಿ. ಬಟ್ ಇಂಟ್ರೆಸ್ಟ್ ಉಳ್ಳಾಡೆ ಇತ್ತೇನೆ. ಎನ್ನ ಅಣ್ಣ ಮಸ್ತ್ ಸ್ಟ್ರಿಕ್ಟ್ ಅಂಚ ಯಕ್ಷಗಾನ ತುವರೆಲ್ಲ ಬಿಡ್ಬಿಟ್ಟಿರು ಕಲ್ಪರೆಲ್ಲ ಇಜ್ಜಿ ಬುಡೊಂದಿತ್ತು ಮಸ್ತ್ ಸ್ಟ್ರಿಕ್ಟ್ ಆರ್ ಅಂಚೆ ಹಿಂಗೆ ಆಡ್ಬೇಕು. ಯಕ್ಷಗಾನದ ಅವಕಾಶನೇ ತಿಕ್ಕಜಿ, ತುವರೆಲ್ಲ ತಿಕ್ಕಜಿ, ಪಾರ್ಟಿಸಿಪೇಟ್ ಮಲ್ಪರೆಲ್ಲ ತಿಕ್ಕಜಿ, ಕಲ್ಪರೆಲ್ಲ ಅವಕಾಶ ತಿಕ್ಕಜಿ. ನೆಕ್ಸ್ಟ್ ಮದ್ಮೆ ಆಯ್ಬೇಕ ಹಿಂಗೆ ಅಲ್ಪ ನನ್ನ ಹಸ್ಬೆಂಡ್ನ ಎಲ್ಲಡು ಮಾತರೆಲ್ಲ ಯಕ್ಷಗಾನ ಪಣ ಇಂಟ್ರೆಸ್ಟ್. ಇವನ್ ಮೇರ್ಲ ಒಳ್ಳಿರು ಮೇರ್ನ ಅಣ್ಣನ ಅಕ್ಕಲ ಒಳ್ಳಿರು ಪೂರ ಅಂಚ ಹಿಂಗೆ ಅಲ್ಪ ಇಲ್ಲ ಕೈತಲ್ ಮತ್ತೆ ಯಕ್ಷಗಾನ ಆಂಡ ಮಾಮಿ ಇಡೀ ಫುಲ್ ಫ್ಯಾಮಿಲಿ ಪೋಂದಿತ್ತ ಅಂಚ ಗಮ್ಮತ್ತ ಹೊಂದಿತ್ತ. ನೀವು ಒಡೆಮುಟ್ಟ ಪಂಡ ನಾನು 3 ತಿಂಗಳದ ಬಾಲೆ ಪತ್ತೊಂದು ಪೋಂದಿತ್ತು ಯಕ್ಷಗಾನ. ಫುಲ್ ರಾತ್ರಿ ಕಾಂಡೆ ಮುಟ್ಟ ತೂವಂತೆ ಬಾಲೆ ಪತ್ತೊಂದು ಆತ ಇಂಟ್ರೆಸ್ಟ್. ಅಂಚ ತೂದು ಯಕ್ಷಗಾನ ಅಲ್ಪ ಇಲ್ಲ ಕೈತಲ್ಲ ಆಯ್ನ ಪೂರ ಪೋಂದಿತ್ತ. ತೂದು ಯಾನಕ್ಲನ್ನ ಹೆಜ್ಜೆ ಅಭಿನಯ ಪೂರ ಒಬ್ಸರ್ವ್ ಮಲ್ತೊಂದಿತ್ತೆ. ಅನ್ಬೇಕು ನೆಕ್ಸ್ಟ್ ಬಾಲೆ ಮಲ್ಲ ಆಯ್ಬೇಕು ಹಿಂಗೆ ಕಲ್ಪೊಡು ಬಂದಾಸೆ ಮುಂಚೆ ಮೆರಡ ಕೇಂಡೆ ಯಾನ್ ಯಕ್ಷಗಾನ ಕ್ಲಾಸ್ ಜಾಯಿನ್ ಆಪೆ ಬಂದೆ. ಬಟ್ ಮೇರೆ ಬುಡ್ಚಿ ಮೇರಿನ ವಿರೋಧ ಇತ್ತೇನೆ ಕಲ್ಪನೆಗೆ ಮೇರೆಗೆ ಇಷ್ಟ ಇತ್ತೇಜೆ. ಬಟ್ ಮೇರೆ ಉನ್ನ ಭಾಗವತಿಗೆ ಪೂರ ಮಲ್ಪುವೇರು ಅಣ್ಣ ಯಾನ್ ಎಂಕ್ ಬುಡ್ಚಿ ಬಂಡೇರು ಪಂಡ ನಮ್ಮ ಐತೆ ಸೋಷಿಯಲ್ ಗೊತ್ತುಣತೆ ಮಸ್ತ್ ಟೀಕೆ ಅವು ಮಾತ ಬರ್ಪುಂಡು. ಲೇಡೀಸ್ ಯಕ್ಷಗಾನ ಪೋಯಿರ್ ಪಣಿ ಕೂಡಲೇ ಮಸ್ತ್ ಟೀಕೆಯಲ್ಲಿ ಬರ್ಪುಂಡು, ಕಮೆಂಟ್ಸ್ ಬರ್ಪುಂಡು ಅಂಚ ಮೇರೆಗೆ ಇಷ್ಟ ಐತೆ ಜಾತಿ ಬೊಕ್ಕ ಯಕ್ಷಗಾನ ಪಂಡ ಅಭಿಮಾನ ಉಂಡರಿಗೆ ಆಂಡಲ್ಲ ಹಿಂಗ್ ನಮ್ಮ ಉಳ್ಳದ ಆಸಕ್ತಿ ಪಂದೊಂದು ಇಟ್ಕೊಂಡತೆ ಅವು ಆತ ಈಸಿಡ್ಕೆ ಏನೇ ರೆಡಿ ಇಪ್ಪು ಅಂಚ ಯಾನ್ ಬುಕ್ಕಲ್ಲ ಯೂಟ್ಯೂಬ್ ತೂದೆ ಐಟೆ ಕಲ್ತೊಂದೇ ಇತ್ತೆ. ಅಂಚ ಇಂಕ್ ಒಂಜಿ ಕುಂದಾಪುರದ ಒಂಜಿ ಅಲ್ಪ ವೆಂಕಟರಮಣ ದೇವಸ್ಥಾನ ಉಂಟು ಕೆಂಚನೂರು ಬಂದು ಅಲ್ಪದ ಒಂಜಿ ಪ್ರೋಗ್ರಾಮ್ ರಾಜಾಂಗಣಡ್ ಪ್ರೋಗ್ರಾಮ್ ಒಂದಿತ್ತು. ಅಕ್ಲು ಅಲ್ಪದ ಆಕ್ಚುಲಿ ನವೀನ್ ಸರ್ ಪಂದೊಂಜಿತ್ತೇರೆ ಬೊಕ ಅಲ್ತ ಮೊಕ್ತೇಸರ ಒಂದು ಗುರುರಾಜ್ ಭಟ್ ಪಂದ್ ಆರ್ ಫಸ್ಟ್ ಯಾನೆ ಹೆಜ್ಜೆ ಕಲ್ಪಂದೆ ಇಂಕೊಂಜಿ ಗೆಜ್ಜೆ ಕಟ್ರೆ ಅವಕಾಶ ಕೊರಿಯರು. ಫಸ್ಟ್ ಯಾನ್ ಹೆಜ್ಜೆ ಪಾಡ್ದಿನ ರಾಜಾಂಗಣಡ್ ಆಕ್ಚುಲಿ ಯಕ್ಷಗಾನ ಕಲ್ದಜಿ ಆಂಡಲ ಡೈರೆಕ್ಟ್ ಅವಕಾಶ ಆಫ್ಟರ್ ಮ್ಯಾರೇಜ್ ಸುಮಾರು ಬಾಲ್ಯ ಅಂತ ಮಲ್ಲ ಆಯ್ಬೊಕ್ಕನೆ ಬಾಲ್ಯ ಅದು ಬಾಲ್ಯ ಮಲ್ಲ ಆಯ್ಬೊಕ್ಕನೆ ಬಕ ಏನ ಪಂಡ ತೂದು ಕಲ್ತಿನ್ ಪಂಡರ ತೂದು ಕಲ್ಪನೆ ಒಂದು ಚೂರಾಣಲ್ಲಿ ಪ್ರಾಕ್ಟೀಸ್ ಬೋಡತ್ತೆ. ಪ್ರಾಕ್ಟೀಸ್ ಇಲ್ಲದ ಬೇಲೆ ಹಾಕೊಳ್ಳಿ ನಾವೇನೇ ಮಲ್ತೊಂತೆ ಆಗ್ಲಿ ಯಾನ್ಲ ಜಸ್ಟ್ ಇಲ್ಲಡೆ ಟ್ರಯಲ್ ಮಲ್ತೊಂತೆ ತೂಪಿನ ಸೇಮ್ ಅಂಚ ಹೆಜ್ಜೆ ಪಾಠ ಟ್ರೈ ಮಲ್ತೊಂದಿತ್ತೆ ಅಂಚ ಇರು ಪ್ರಾಕ್ಟೀಸ್ ಮನ್ಪನ ಮಿನಿ ಮಲ್ ಪೊಡ್ಚಿ ಒಂದೇ ಆರು ಇಲ್ಲಡಿ ಇತ್ತೊಂದಿತ್ತು ಯಾರು ಯಾರನ್ನ ಬೇಲೆ ಪೊಪ್ಪೆರ್ ಅಂಚ ನಮ್ ಇಲ್ಲಡಿ ಯಾ ನೋಡ್ತಾ ಇತ್ತೊಂದಿತ್ತದೆ ಅಂಚ ಇಲ್ಲದ ಅನ್ಕೊಳ್ಳೆ ಇಂಕವೇ ಯೂಟ್ಯೂಬ್ ತೂಪಿನ ಟ್ರೈ ಮಲ್ಪುನು ಈರು ಪಂಡರು ಎನ್ನ ಕಣ್ಣನೆಲ್ಲ ಯಕ್ಷಗಾನ ಫೀಲ್ಡ್ ಉಳ್ಳೇರು ಪಂದು ಆರು ಭಾಗವಿತ್ತೇರಂದು ಗೊತ್ತಾಂಡು ಆರು ದಾಲೊಂಡಲ್ಲ ಅರ್ನೊಂಜಿ ಮೂಡು ಅರ್ನ ಪಂತಿನಂಚಿತ್ನ ಪದ್ಯ ಆ ಪದ್ಯ ಗೊಂಜಿ ನಲ್ತೀನಿ ಐಕ ಅವಕಾಶ ಆರು ಸಂಘ ಸಂಸ್ಥೆ ಪಂಪೇರು ಬಟ್ ಎಂಕ್ ಅವಕಾಶ ಇಜ್ಜಿ ಆರ್ನ ಪದ್ಯ ಅದೇ ಬಣ್ಣ ಫಸ್ಟ್ ಆಫ್ ಆಲ್ ಯಾನ್ ಮನ್ ಯಕ್ಷಗಾನ ನಲ್ಪು ನನಗೆ ಇಷ್ಟ ಇಜ್ಜಿ ಅಂಚ ಅದು ಐಕ ಅವಕಾಶ ಇತ್ತೆ ಇರೋಂದು ಯಕ್ಷಗಾನ ಫೀಲ್ಡ್ ಉಳ್ಳಾರು ಐಕೇನ ಪಂಪೇರು ಅಂಡ್ ಇತ್ತೆಲ್ಲ ಫಸ್ಟ್ ಪ್ರತಿಯೊಂದು ಪ್ರೋಗ್ರಾಮ್ ಬನ್ನಲ್ಲ ಬುಡ್ಚಿ ಪೋಪಿನ ಬುಡ್ಚಿ ಬನ್ನೋದು ಯಾರು ಒಂಜಿ ಪೋಪೆ ಒಂಜಿಕ್ಕೆ ಬಿಡ್ಲೆ ಒಂದಿಂಚ ಪರ್ಮಿಷನ್ ದೇತೊಂದೆ ಫೋನ್ ಇಪ್ಪುನ್. ಬಟ್ ಯಕ್ಷಗಾನ ಪ್ರಸಂಗ ಬರೇಪಿನಲ್ಲಿ ಮಾತ್ರ ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಇಂಕ್ ಪ್ರಸಂಗ ಹೋಗಿ ಸಪೋರ್ಟ್ ಮಲ್ದೇರಿ. ಬಟ್ ಒಂದು
ದಿಕ್ಕಿಚ್ಚಿ ನಮ್ಮ ಸ್ಟೇಜ್ ಪ್ರೋಗ್ರಾಮ್ ಗಿಚ್ಚಿ ಪ್ರಸಂಗ ಬರಿಪುನ್ ಪಂಡ ಈರ್ ಪಂಡ ಪ್ರಸಂಗ ಇತ್ತೆ ಕತೆಗಳಾಂಡ ನಮ್ಮ ಬರೆಯಂ ಪೋಲಿ ಕತೆಗಳು ಪಂಡ ಈ ಯಕ್ಷಗಾನ ಪನ್ಪಿನ ಪಂಡ 1 ಗಂಟೆದ ಪಿಕ್ಚರ್ ಎತ್ತವು ಮಸ್ತ್ ಒಂಜಿ 4 ಗಂಟೆ ಆವಡು ಪ್ರತಿ ಒರಿಯಗಳು ಒಂಜೊಂಜಿ ಡೈಲಾಗ್ ಆವಡು ಬೊಕ ಈರು ಮಂಡೆಡ್ ಒಂಜಿ ಏನ ಥೀಮ್ ದಿ ಒಂಜಿ ಪ್ರಸಂಗನ ಬರಿಪರ್ ಪಂಡೆತುಕ ಆ್ಯಕ್ಚುಲಿ ಫಸ್ಟ್ ಏನು ಪ್ರಸಂಗ ಬರೀತೀನಿ ಅಗ್ನಿ ಪಂಜರ ಪಂದ್ ಎಂಗ್ಲಿತ್ ಮಹಿಳೆಯರ ಮಿತ್ ಮಸ್ತ್ ಅತ್ಯಾಚಾರ ಮತ್ತು ಅವನುಂಡದು ಎಲ್ಲಿಯ ಜೋಕುಲಿಂದಿಜ್ಜಿ ಪ್ರಾಯದಕ್ಲಿಂದಿಜ್ಜಿ ಪೂರಾ ಅತ್ಯಾಚಾರ ಪೊಣ್ಣು ಪಂಡ ಒಂಥರ ಆಗ್ಲೇನ ಒಂದು ವಸ್ತು ಲಕ್ಕನೆ ಹತ್ತೀರಿ ಅಂಚ ಐತ ಬಗ್ಗೆ ಎಂಕೊಂಜಿ ಅದನ್ನ ಅಗ್ಲಗ್ಲನ ರಕ್ಷಣೆ ನಗ್ಲ ಮಲ್ತೊಂಡ ಎಂಚ ಪನ್ಪಿನ ಒಂಜಿ ಐಡಿಯಾ ಬತ್ತೇನೆ ಅವೇನು ಅವೇ ಒಂಜಿ ಕಿನ್ನೆ ಎಳೆ ಆತೆ ಬಟ್ ಪೂರ ನಮ್ಮ ಕಲ್ಪನೆ ಒಂದು ಬತ್ತಿನ ಸ್ಟೋರಿ ಮಾತ್ರ ನಮ್ಮ ಯಕ್ಷಗಾನ ಮನ್ಪರೆಗೆ ಆಪುಜಿ ಅವ ಜಸ್ಟ್ ಒಂದು ಎಳೆನ ಪತ್ತೊಂದು ಯಾನು ಯಕ್ಷಗಾನ ಮಲ್ತೀನಿ ಅಟ್ ಪಂಡ ಎಂಚ ವಿರೋಧ ನಮಕ್ ಒಲ್ಲ ಅಂಚಿನ ಸಂದರ್ಭ ಬತ್ತ ನಮ್ಮ ಅವೇನು ಎಂಚ ವಿರೋಧ ಸವಡು ಒಂದಟ್ಟು ಒಂದು ಯಕ್ಷಗಾನ ಫಸ್ಟ್ದ ಕತೆ ಬರೇ ನಾನು ಪಂಡ ನಾನು ಯಕ್ಷಗಾನ ತೂಪೈತ ಅಲ್ಲಿ ಗೊತ್ತಿಪ್ಪು ಸ್ಟಾರ್ಟಿಂಗ್ ಇಂಚಿನ ಒಡ್ಡೋಲೋಗನೆ ಬರ್ಕೊಂಡು ಅಪ್ಪಗೆ ಇಂಚಿನಕ್ಲಿ ಬರೋಡು ಅಂಚ ಕತೆ ಒಂಜೆ ಪಾರ್ಟ್ ಕ್ರಿಯೇಟ್ ಮಲ್ತೊಂದು ಒಡೆ ಮುಟ್ಟ ಪಂಡ ಒಲ್ಪೊರ್ದು ಸ್ಟಾರ್ಟ್ ಅದು ಒಡೆ ಮುಟ್ಟ ಎತ್ತಡವು ಅವು ಸ್ಟಾರ್ಟ್ ಇತ್ತೆ ಅಲ್ಪ ಇತ್ತನ್ ಪಂಡ ಆಗ್ಲಿ ಎಂಡ್ ಅವು 2 ಗಂಟೆದ ಸ್ಟೋರಿ ಆ್ಯಕ್ಚುಲಿ ಯಕ್ಷಗಾನ ಪಂಡ 2 ಗಂಟೆದ ಸ್ಟೋರಿ ಬರ್ಪುನ್ ನಮ್ಮ ಅಲ್ಪ ಏನು ಪಾತ್ರ ಕ್ರಿಯೇಟ್ ಮಲ್ತೊಂದೇ ಪೋಡಾಪುನ್ ದೇಪಂಡ ಅಲ್ಪ ಸ್ಟಾಪ್ ಮಲ್ಪುಲ ಕೈಜಿ ಮಿಡಿಲ್ ಅಂದ್ ಮಲ್ತಂಡ ಕತೆ ಎಲ್ಲ ಒಂದಾಪುಂಡು ಅಲ್ಪ ಫ್ಲಾಶ್ ಬ್ಯಾಕ್ ದಿತ್ತು ನೋಡು ಎಂಡ್ ಮಲ್ಪೊಡೈತೆ ಎಂಚಾಂಡಲ್ಲ ಅಂಚ ಪಾತ್ರ ಕ್ರಿಯೇಟ್ ಮಲ್ತು ಪೂರಾಗ್ಲೆ ಬಕ ಮೇಲ್ನೊಡಿತನ ಕಲಾವಿದರೆ ಪೂರ ಒಂಜಿ ಪಾತ್ರ ಎಂದ ಆವಡು ಎರೆಂದ ಬೋಡು ಪೂರಾಗಲೆ ಒಂಜಿ ಪಾತ್ರ ಇಜ್ಜಿಡಲ್ಲ ನಮ್ಮ ಸೃಷ್ಟಿ ಮಲ್ಪುಡು ಬಕ ಹಾಸ್ಯ ಬೋರ್ಡ್ ಯಕ್ಷಗಾನ ಪಂಡ್ಬೇಕಲ್ಲ ಹಾಸ್ಯ ಎಲ್ಲ ಇಂಪಾರ್ಟೆಂಟ್ ಹಾಸ್ಯ ಸೃಷ್ಟಿ ಮಲ್ಪುನ ಆ್ಯಕ್ಚುಲಿ ನಾವು ನಮ್ಮ ಸ್ಟೋರಿಡ ಹಾಸ್ಯ ಪೂರ ಇಪ್ಪುಜಿ ನಮ್ಮ ಸೃಷ್ಟಿ ಮಲ್ಪು ನಾವೇ ಪಾತ್ರ ಸೃಷ್ಟಿ ಮಲ್ಪುನ ಅಂಚ ಅವು ಪ್ರಸಂಗ ಮಸ್ತ್ ಹಿಟ್ ಆದಿತ್ತೇನೆ ಒಂಜಿ 100 ಎಬವ್ ಪ್ರದರ್ಶನ ಆತು ನಾವು ಮಸ್ತ್ ಪ್ರದರ್ಶನ ಆತು ಓಕೆ ಒಂಜಿ ಅಗ್ನಿ ಪಂಜರ ಪನ್ಪುನ ಒಂಜಿ ಅವು 100 ಎಪಿಸೋಡ್ ಒಂಜಿ ರಡ್ಡು ಯಶಸ್ವಿ ಅಣ್ಣನಿಗೆ ನಮ್ಮ ಖುಷಿ ಅವಳ 100 ಫಸ್ಟ್ ದ 100 ಸಂಚಿಗೆ ಪೋಂಡು ಏನ ಒಂಜಿ ರಿಯಾಕ್ಷನ್ ಇಲ್ಲಡ ಅವಡು ಮಾಮಿ ಅವಡು ಕನ್ನನೆ ಅವಡು ಅಪ್ಪೆಲ್ಲಡು ಪಂಡ ಎನ್ನಲ್ಲ ಆತು ಪಂಡ ಓಕೆ ಎಲ್ಲ ಆತೆಂಗ್ ಸಪೋರ್ಟ್ಲ ಇಜ್ಜಿ ಮಾಮಿಲ್ಲಡ್ ಎರ್ನಲ್ಲ ವಿರೋಧಲ್ಲ ಇಜ್ಜಿ ಮಲ್ಪುಲ ಒಂದಾತ ಅಗ್ಲೇ ಇಲ್ಲ ಇಂಗ್ಲ ಮಾಮಿಲ್ಲಡ್ ಎರ್ನಲ್ಲ ವಿರೋಧ ಇಜ್ಜಿ ಮೇರ್ ಮಾತ್ರ ಒಂದೇ ಒಂದು ಪಂಡ ಅಗ್ನಿ ಪಂಜರ ಒಂಜಿ ಸುರೂಕ್ ಒಂಜಿ ಪ್ರದರ್ಶನ ಬಂದಿಪ್ಪುಂಡು ಆದಾಗ ಅವೆಂತೂದು ವೀಕ್ಷಕರ ಪುರ ಏನ ಮಸ್ತ್ ಎಡ್ಡ ಆತನ್ ಪಂಡ ಮಸ್ತ್ ಫುಲ್ ಒಂದು ಅಲ್ಪ ಎಂಕ ಪ್ರದರ್ಶನ ಮನ್ಪೆರೆಗ್ ಒಂಜಿ ಮೇರ್ ಮಸ್ತ್ ಸಪೋರ್ಟ್ ಒಂಜಿ ಕತೆ ಬರೇನಂತೆ ಮುಗಿಯುಜಿ ಬಟ್ ಆಯ್ತು ಪಿರೋಡ್ ಮಸ್ತ್ ಬ್ಯಾಲೆ ಪಣ ಪ್ರದರ್ಶನ ಮಲ್ಪಡು ಮೇಳದಕ್ಲೆ ಕಾಂಟ್ಯಾಕ್ಟ್ಲೆ ಕೊರೋಡು ಫಸ್ಟ್ ಪ್ರದರ್ಶನ ಮನೆ ಮಲ್ಪವುಡು ಐಕೆ ಅರೇಂಜ್ಮೆಂಟ್ ವೇದಿಕೆ ಬೋಡು ಆ ವೇದಿಕೆ ಕೊರ್ತೀನಿ ಎಂಕ್ಲೆ ರಾಮಕೃಷ್ಣ ಭಜನ ಕುತ್ಪಾಡಿ ಯಕ್ಷಗಾನ ಮಂಡಳಿಲ ಉಂಡು ಭಜನ ಮಂದಿರ ಅಗ್ಲೆ ಯಾನೆ ಆಕ್ಚುಲಿ ಮಸ್ತ್ ಥ್ಯಾಂಕ್ಸ್ ಬನೋಡ್ ದಯವಂಡ ಎಂಕ್ಲೆ ವೇದಿಕೆ ಕೊರ್ತೀನಿ ಅಗ್ಲೆ ಮಸ್ತ್ ಅರೇಂಜ್ಮೆಂಟ್ ಮಲ್ತು ಕೊರ್ತೀರ ಪಂಡ ಮೇರೈತ ಮೆಂಬರ್ ಮೇರ್ನ ಸಪೋರ್ಟ್ ಲೈತನೆ ಎಂಕ್ಲ ಬಿಲ್ಲವ ಸಂಘ ರಾಮಕೃಷ್ಣ ಬಿಲ್ಲವ ಸಂಘದ ಸಪೋರ್ಟ್ ಇತ್ತನೆ ಅಂಚದ ಒಂಜಿ ಮಸ್ತ್ ಯಶಸ್ವಿ ಆಂಡ್ ಅಂಚ ಬೊಕೊಂಜಿ ಏನ ಪಂಡ ಸುರುಕಾದ ಮಲ್ಪನಾಗ ನಮಕ್ ಪೂರ ಏನ ಕಮೆಂಟ್ ಬರ್ತನೆ ನಮ್ಮ ನೋಡು ಅಂಚಿನ ಪೂರ ಸಂದರ್ಭ ಬರ್ಪುಣ ಹಣ ಅವು ಒಂಜಾದ ರಡ್ಡು ಮೂಜಿನ ಎಪಿಸೋಡ್ ಮಲ್ತೊಂದೆ ಪೋಂಡು ಆ ಒಂಜಿ ಪಂಜರದ ಒಂಜಿ ಕಾನ್ಸೆಪ್ಟ್ ಇರಿತ್ತಾರ ಇಚ್ಚಿ ನಾನು ಪಾರ್ಟಿಸಿಪೇಟ್ ಬಂದಿದ್ರಿ ಬಟ್ ಅವು ಆ್ಯಕ್ಚುಲಿ ಮೇಳದಕ್ಲೆ ಕೊಡ್ತೀನದೆ ಅಗ್ಲೇಟು ನಮ್ಮ ಹವ್ಯಾಸಿ ಕಲಾವಿದರು ಅಗ್ಲಿ ವೃತ್ತಿ ಕಲಾವಿದರು ಅಗ್ಲೇಟು ನಮ್ಮ ಆತ ಅವು ಅಗ್ಲಿನೊಂಜಿ ಹೋಗನೆ ಬೇತೆ ಇಪ್ಪುಂಡು ನಮ್ಮ ಅಗ್ಲೇಟು ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಮಸ್ತ್ ಕಷ್ಟ ಅಗ್ಲಿ ವೃತ್ತಿಪರ ಕಲಾವಿದರು ನಮ್ಮ ಹವ್ಯಾಸಿ ಕಲಾವಿದರು ಒಂಜಿ ಬಕ ಹಸ್ಬೆಂಡ್ ನಾನು ಆತ ಐಕ್ ಪಾರ್ಟಿಸಿಪೇಟ್ ಮಲ್ಪನೆ ಕರ್ನ ಸಪೋರ್ಟ್ ಇಜ್ಜಿ ಅಂಚ ಯಾನ್ ಐಕ್ ಇಷ್ಟ ಇತ್ತಾನೆ ಇಂಕ್ ಮಲ್ಪುಡು ಪಂದ ಆ ಒಂಜಿ ಫಸ್ಟ್ದಲ್ಲಿ ಪಾರ್ಟಿಂಗ್ ಮಲ್ಪುಡಿನ ಮಸ್ತ್ ಆಸೆ ಇತ್ತಂಡು ಪಂಡ ಎನ್ನ ಮನಸ್ಸು ದಾದ ಭಾವನೆ ಅಲ್ಪ ನಮ್ಮ ರಂಗು ನಮ್ಮ ಪಿದಾಯಿ ಪಾಡ್ರೆ ಆಪುಂಡು ಪಂಡ ಪಾತೆರ್ನಾಗ ಮಾತುಕತೆ ಇಪ್ಪುಣತೆ ನಮ್ಮ ಮನಸ್ಸು ರೀತಿಯ ಭಾವನೆ ಅಲ್ಪ ನಮ್ಮ ಎಕ್ಸ್ಪೋಸ್ ಮನ್ಪರೆ ಆಪುಂಡು ಬಟ್ ಪಾರ್ಟಿಸಿಪೇಟ್ ಮನ್ಪರಿಗೆ ಅವಕಾಶ ತಿಕ್ಕಿ ಓಕೆ ಇರು ಪಣಂದು ಪೋಯರು ಹವ್ಯಾಸಿ ಕಲಾವಿದರು ಬೊಕ್ಕ ವೈಯಕ್ತಿಕ ವೃತ್ತಿಪರ ಕಲಾವಿದರು ಪಂಡ ಆ ಹವ್ಯಾಸ ಕಲಾವಿದರು ಏನು ಪಂಡ ಇಂಟ್ರೆಸ್ಟೆಡ್ ಪೋಪಿನ ಅವಳೆ ಅನ್ ಸುರುಕೆ ಪಂಡ ಯಕ್ಷಗಾನ ಪಂಡ ಗಂಡು ಕಲೆ ಅವು ಅಯ್ಯೋ ಪೊಣ್ಣುಲಿ ಗೊತ್ತ ಆತ್ವಿನೇ ಐಕ್ ಮಸ್ತ್ ಕಮೆಂಟ್ಸ್ ಬರ್ಪುಂಡೆ ಪೊಣ್ಣುಲ ಆ ಫೀಲ್ಡ್ ಪೋಯಿ ಕೂಡಲೇ ಕಮೆಂಟ್ಸ್ ಬರ್ಪುಂಡೆ ಬ್ಯಾಡ್ ಕಮೆಂಟ್ಸ್ ಅಂತೂ ಖಂಡಿತ ಬರ್ಪುಂಡು ಐಕೋಸ್ಕರ ಆಕ್ಚುಲಿ ನನ್ನ ಹಸ್ಬೆಂಡ್ ಬಿಟ್ಟು ಪೂಜರ್ ನಮ್ಮ ಪಿರೌಡ್ದಾಲ ಕಮೆಂಟ್ಸ್ ಪಂಡ್ರೆ ಪಲ್ಯತೆ ಖಂಡಿತ ಪನ್ಪೇರೆ ಇರಾಣಲವರಿ ಪನ್ಪೆ ಬಟ್ ಹೆಂಗ್ ಅಂತಿನ ಗೊತ್ತಿಜ್ಜಿ ಬಟ್ ಪಂದಿಪ್ಪೇರೆ ಗೊತ್ತಿಜ್ಜಿ ಅಂಚ ಐಕೋಸ್ಕರ ಆರು ಬುಡ್ಚಿ ಪನ್ಪೆ ಪನ್ಪುನಕ್ಲಿಗೆ ಒಂಜಿ ಉತ್ತರ ಪನ್ನೆ ಯಾನ ಒಂಜಿ ಬರಿದಿನ ಅಂಚಿತ್ತ ಅರಗಿಣಿ ಪಂಜಾರ 100 ಎಪಿಸೋಡ್ ಮೂಲು ಕಲ್ತು ಕುಲ್ದೆ ಬಂದು
ಓಕೆ ಈರ್ ಒಂದು ಪಂಡ ಒಂಜಿ ಪ್ರಸಂಗ ಬರೆಯೋಡಾಂಡ ಒರಿಯಡ್ದು ಸಾಧ್ಯ ಪೂಜಿ ಪಂದ್ಯನ್ನುಂಡು ಒಂಜಿ ಮಸ್ತ್ ಜನ ನೀರಿಗೆ ಒಂಜಿ ಇಂಚ ಬರೆಯಲ್ಲ ಮುಲ್ಪ ಸರಿ ಮಲ್ಪ ಎರಡಲ್ಲ ಪಂತಿನಕ್ಲುಲ್ಲೇರ ಯಾನ್ ಸ್ಟೋರಿ ಬರೀತೀನಿ ಆಕ್ಚುಲಿ ಎರೆಗ್ಲ ಪಂತ ಹಸ್ಬೆಂಡ್ಗ್ಲ ಪಂತ ಜನ್ ಲಾಸ್ಟ್ ಕಂಪ್ಲೀಟ್ ಮಲ್ತಾ ಆಯ್ಬಾಗ ಆಕ್ಚುಲಿ ಪದ್ಯವಂತ ಯಾನೇ ಬರೆದಿತ್ತೆ ಬಟ್ ನೆಕ್ಸ್ಟ್ ಇಂಕ ಅವು ಸಾಹಿತ್ಯ ಮತ್ತು ಆತೊಂದಾಜಿ ಅಂಚ ನಮ್ಮ ಬೇಳೂರು ವಿಷ್ಣುಮೂರ್ತಿ ಸರ್ ಅಂತ ಹೇಳಿ ಯಾರನ್ನ ಸಜೆಷನ್ ಒಂದೇ ತೊಂಡೆ ಬಕ ಇಲ್ಲಡಿ ಯಾನ್ ಎರೆಗ್ಲ ಸ್ಟೋರಿ ಬರೆತಿನ ಕಂಪ್ಲೀಟ್ ಆನ ಮುಟ್ಟ ಮೆರಡ ಪಂತಜಿ ಸ್ಟೋರಿ ಬರೆದಾಯ್ಬಾಗ ಮೆರಡ ಪಲ್ಯ ಒಂಜಿ ಸ್ಟೋರಿ ಬರೆತೆ ಒಂಜಿ ಪ್ರದರ್ಶನ ಮಲ್ಪುಗನ ಅಂಚ ಮೇಳದಕ್ಲಿಕ್ಕೆ ಏನೊಂದುಲ್ಲೇರೆ ಕೊರ್ದು ಆಡ್ಗ ಓಕೆ ಮನ್ಪುಗ ಬಂದಿರ್ ಮೇಲೆ ಐಕ್ ಮಸ್ತ್ ಸಪೋರ್ಟ್ ಮಲ್ದಿರಿ ಓಕೆ ಇರ್ ಬರೆದಿನ ಅಂಚಿತ್ ನಾವು ಒಂಜಿ ಕಾನ್ಸೆಪ್ಟ್ ಐಕ್ ಓಂಡಲ ಒಂಜಿ ಪ್ರಶಸ್ತಿ ಮಿನಿ ಸಿಕ್ಕದ ನಂಗೆ ಫಸ್ಟ್ ಆಫ್ ಆಲ್ ಬರೆತ್ ಪ್ರದರ್ಶನ ಆಡ್ದುಂಬೆ ಕೃಷ್ಣ ಮಠ ಅಪ್ಪಗ ಒಂಜಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪಂದ್ ಪ್ರಶಸ್ತಿ ದಿಂದಿತ್ತೀರಿ ಆ ಪ್ರಶಸ್ತಿ ಹೆಂಗ್ ತಿಕ್ಕದನ್ ಫಸ್ಟ್ ನಾ ಲೈಫ್ ಫಸ್ಟ್ ನಾನು ಹೆಜ್ಜೆ ಪಾಡ್ದಿನ ರಾಜಾಂಗ ನಡೆ ಒಂದು ಹೆಂಗ್ ಪ್ರಶಸ್ತಿ ತಿಕ್ಕದಿನ ರಾಜಾಂಗ ನಡೆ ನಮ್ಮನ ಒಂಜಿ ಕೃಷ್ಣ ಮಠ ಎಡ್ಡೆ ಅವಕಾಶ ತಿಕ್ಕಂಡು ಓಕೆ ಈತ ಪೂರ ಯಶಸ್ವಿ ಬೈದಂಡಿ ರೇಗ ಐಟ್ ಪಂಡರ ನೆಗೆಟಿವ್ ಕಮೆಂಟ್ ಬೈದಂಡು ಪಾಸಿಟಿವ್ ಲ ಬೈದಂಡು ಪಂಡದ ಒಂಜಿ ನೆಗೆಟಿವ್ ಕಮೆಂಟ್ ಇರ್ನಕ್ಕೆ ಬಿಕ್ಕೆ ಏನಾಲ ಬೂರ್ದು ಇದಮ್ಟ ನೆಗೆಟಿವ್ ಕಮೆಂಟ್ ಇರ್ಲ ಪಂತಜರ್ ಎಂಕ ಗೊತ್ತಿಜೆ ಬಟ್ ಪನ್ಪಿನ ಒಂಜ ಅಭಿಪ್ರಾಯ ಅದೇ ಇದಮ್ಟ ಇರ್ಲ ಪಂತಜರ್ ಓಕೆ ಅಂಚ ಯಕ್ಷಗಾನ ಪ್ರಸಂಗನು ಬರೆಪರು ಅರಗಿಣಿ ಪಂಜರ ಬರೆದಾರೆ ನೆಕ್ಸ್ಟ್ ಓ ಬರೆದಾರೆ ನೆಕ್ಸ್ಟ್ ಕಲ್ಯಾಣ ಕುಂಕುಮ ಪಂದೊಂಜಿ ಬರೆದಿತ್ತೆ ಅವು ಏತು ಪ್ರದರ್ಶನ ಪೋಂಡು ಅವು ಪಂಡ ಜಾಸ್ತಿ ಆತಜವು ಅವು ಆಕ್ಚುಲಿ ಕೊರಗಜ್ಜನ ಒಂಜಿ ಕಾರ್ಣಿಕದ ಬಗ್ಗೆ ನಮ್ಮ ಲೈಫ್ ನಡತಿನ ಅಂಚಿನ ಒಂಜಿ ನಿಜ ಕತೆದ ಒಂಜಿ ಫುಲ್ ಸ್ಟೋರಿ ಆತ್ ಜಸ್ಟ್ ಆಯ್ತಾ ಒಂಜಿ ಕ್ಲೂ ಆತೆ ಮತ್ತೊಂದು ಸ್ಟೋರಿ ಬರೀತೀನಿ ನಾನು ಅವು ಅಲ್ಪ ನಮ್ಮ ಮೇಳಡ ಕಲಾವಿದರ್ನ ಕೊರತೆ ಬಣ್ಣ ಮಲ್ಲ ಸ್ಟೋರಿ ಐಕ್ ಆತೆ ಜನ ಬೂಡು ಆಪ ಅಲ್ಪ ಕಲಾವಿದರ್ನಂತೆ ಕೊರತೆ ಅದು ಜಾಸ್ತಿ ಪ್ರದರ್ಶನ ಮಲ್ಪ ರಾಯ್ಜಾಗ್ಲಿ ಅಂಚ ಓಕೆ ಒಂತ ಆತನ್ ಮಸ್ತ್ ಎತ್ತ ಒಂದು ಮಸ್ತ್ ಹಿಟ್ ಆತನ್ ಅಂಚ ಈರ್ ಪಂಡರ ಕಲಾವಿದರ್ನ ಕೊರತೆ ಪಂಡ ಯಕ್ಷಗಾನ ಪಂಡ ಗೀತೆ ಏನ ಪಂಡ ಐತ ಹಾಸ್ಯ ಬೋರ್ಡು ನಮ್ಮ ಊರ್ದಕ್ಲೆಂಚ ಪಂಡ ಕಾಮಿಡಿ ನಾಡು ಯಕ್ಷಗಾನ ಒಲ್ಲ ಇತ್ತನ್ ಪಂಡ ಐತ ಟೈಮಿಂಗ್ಸ್ ಒಂದುಲ ಕಮ್ಮಿ ಮಲ್ತೊಂ ಕಡಿತ ಮಲ್ತೊಂ ಬತ್ತಿರ ಎಂಚ ಅವೇಕೆ ಎಫೆಕ್ಟ್ ಆಂಡ ಯಕ್ಷಗಾನ ಕಲಾವಿದರ ಪನ್ನಗೆ ಇರೇನ ಪನ್ಪರ್ ಅವಕ್ಕೆ ಪೂರ ಕಾಲ ಮಿತಿ ಮಲ್ದಿರ್ ಕಲಾವಿದರಿಗೂ ಎಡ್ಡೆ ಅಂಡಾಯ ಪಣ್ಣಾಗ್ಲಿ ಒಂಚ ಬೇಗ ಟೈಮ್ ಇಲ್ಲ ಪೋಲ್ ಇಜಿನ ಕಾಂಡೆ ಮುಟ್ಟ ಕುಲ್ಲುಡು ಅಂಚ ಬಂಗಾಂಡು ಬಟ್ ಕಾಲ ಮಿತಿ ಮಲ್ತಿನ ಒಂಜಿ ಲೆಕ್ಕೋಡು ಎಡ್ಡಾಂಡ್ ಕಲಾವಿದರಿಗೆ ಎಡ್ಡಾಂಡ್ ಕೆಲವರು ತೂಪುನಗ್ಲೆ ಕಾಂಡೆ ಮುಟ್ಟ ಕುಲ್ಲರೆ ಆಪುಜಿ ನಿದ್ರೆ ಬಿಡು ತೂಪುನಗ್ಲೆಲ್ಲ ವೀಕ್ಷಕರಿಗೆಲ್ಲ ಎಡ್ಡಾಂಡ್ ಅಂಡ್ ಕೆಲವೊಂಜಿ ಪೋಪುನ ವ್ಯವಸ್ಥೆ ಮಾತ ಬಂಗಾಂಡ್ ಮತ್ತೆ 12 ಗಂಟೆ ಮುಗಿಂಡ ಮಧ್ಯರಾತ್ರಿ ಇಲ್ಲ ಪೋರೆಗ ಆಪುಜಿ ಕರೆಕ್ಟ್ ಒಣಸ್ತಿಕ್ಕು 7 ಗಂಟೆ ಸ್ಟಾರ್ಟ್ ಆದ 12 ಗಂಟೆ ಅಂಚ ಮುಗಿಂಡ್ ಅಬ್ಬಗ ಒಣಸಿಜ್ಜಿ ಪೋಪಿನ ವ್ಯವಸ್ಥೆ ಇಪ್ಪುಜಿ ಆಯ್ತು ಪಾಸಿಟಿವ್ ಉಂಡು ನೆಗೆಟಿವ್ ಉಂಡು ಬೊಕ್ಕ ಯಕ್ಷಗಾನ ತೂಪು ನೌಕುಲಿತ ಕಮ್ಮಿ ಆತೇರ ಪನ್ಪೇರ ಐತ ಬಗ್ಗೆ ಏನೇನು ಪನ್ಪೇರ ಕಮ್ಮಿ ಆತೇರ ಅತ್ ನಮ್ಮ ಎನ್ನುನ ಕಮ್ಮಿ ಆಕ್ಚುಲಿ ಕೆಲವು ಪಂಡ ಆತ್ ದುಂಬುದಾಕ್ಲೆ ಒಂಚೂರು ಇಂಟ್ರೆಸ್ಟೆಡ್ ಇತ್ತದಾಕ್ಲೆ ಯಕ್ಷಗಾನ ಪಂಡ ಬೋರಿಂಗ್ ಪನ್ಪಿನ ಒಂಚಿ ಮೈಂಡ್ ಇಡಿ ಅವೆಂಚಿನ ಚಂಡದ ಶಬ್ದ ಏರ್ಕೆಯನ್ನು ಪಂಡ ಅಂಚೆ ಇಪ್ಪುಂಡು ಇತ್ತದ ಜನರೇಷನ್ ಆಂಡ ಇತ್ತೆ ಕೆಲವು ನಮ್ಮದಾದ ಮಲ್ಪುಡು ನಮ್ಮ ಜೋಕ್ಲಿನ್ ಫಸ್ಟ್ ನಮಗೆ ಎಲ್ಲೆಡೆ ಯಕ್ಷಗಾನ ಕ್ಲಾಸ್ ಪಾಡ್ದು ಅಂತೆ ಅಕ್ಲೆ ಇಂಟ್ರೆಸ್ಟ್ ಬರ್ತದೆ ಅಕ್ಲೆ ಆಟೋಮೆಟಿಕ್ ಅಂಚಿ ಒಂದು ಆಪೆ ಅಂಚ ನಮ್ಮ ಎಲ್ಲೆಡೆ ಆಗ್ಲಿ ಎಕ್ಸಾಮ್ ಇತ್ತೆ ಸ್ಕೂಲ್ ಮತ್ತೆ ಸ್ಟಾರ್ಟ್ ಮಲ್ದಿರ ಅವು ಜೆಡ್ಡೆ ಒಂದಾಂಡ್ ಪೂರ ಸ್ಕೂಲ್ ಯಕ್ಷಗಾನ ಸ್ಟಾರ್ಟ್ ಮಲ್ಪಿರ್ಬೋದು ಜೋಕ್ಲೆ ಮತ್ತೆ ಇಂಟ್ರೆಸ್ಟ್ ಬೈದನ್ ಹೆಚ್ಚಿನ ಮಿಡಿಲ್ ಮದ್ದೋಡು ಅಂತ ದಾದಂಡ ಪೂರಗ್ಲಿ ಯಕ್ಷಗಾನ ಪಂಡ ಬೋರಿಂಗ್ ಪನ್ಪಿನ ಒಂಜಿ ಒಂದು ಮೆಂಟಾಲಿಟಿ ಬತ್ತು ಪೂತುಂಡು ಅಂಚ ಇತ್ತದ ಜೋಕ್ಲು ಓಕೆ ಪೂರ ಕ್ಲಾಸ್ ಸ್ಟಾರ್ಟ್ ಮಲ್ತ ಒಂತೆ ಇಂಟ್ರೆಸ್ಟ್ ಇಲ್ಲ ಈವನ್ ನನ್ನ ಮಗೆಲ ಯಕ್ಷಗಾನ ನಿಕ್ಕಲ್ ಅಂತಾರೆ ಯಕ್ಷಗಾನದ ಫ್ಯಾಮಿಲಿ ಅಂದ್ರೆ ಪನೋಲಿ ಇರ್ನ ಹಸ್ಬೆಂಡ್ಲ ಒಂಜಿ ಭಾಗವತಕ್ಕೆ ಪನ್ಪರ್ ಪಂಡರೆ ಮಗೆಲ್ಲ ಪೋಂದಿಲ್ಲ ಪೂರ ಅಂತುಲ್ಲೇರು ಅಪ್ಪಣ ಒಂಚೂರು ಇರಗೆ ಬತ್ತಣ್ಣ ಅಂದ ಅಣ್ಣಾಕಲ್ಲ ಹಸ್ಬೆಂಡ್ ಎನ್ನ ಅಮ್ಮನ ಫ್ಯಾಮಿಲಿ ಇರ್ಲಿ ಯಕ್ಷಗಾನದ ಅತ್ತ ಏರೆಗ್ಲೇಜ್ ಬಟ್ ಎಂಕ ಒಂಜಿ ಇಂಟ್ರೆಸ್ಟ್ ಎಂಚ ಬತ್ತನ ಗೊತ್ತಿಜ್ಜಿ ಅಂಚ ಆಟೋಮೆಟಿಕ್ ಅದು ಬತ್ತನ್ ಈರ್ ಪಂಡ ಇಂಟ್ರೆಸ್ಟ್ ಕಮ್ಮಿ ಆಂಡ ಪಂಡದ ಆಂಡ ಒಂಜಿ ವಿಷಯ ಪನೊಲಿ ಪಂಡ ಆಂಜೋಕ್ಲೇ ಮೊಲ್ತೊಂದಿತ್ತಿನ ನಮ್ಮನೆ ಯಕ್ಷಗಾನ ಇತ್ತೆ ಪೊಂಜೋನಕ್ಲ ಉಲ್ಲೇರು ಐಕೇನ ವನ್ಪರು ಪೊಂಜೋನಕ್ಲು ಮಸ್ತ್ ಇಂಟ್ರೆಸ್ಟ್ ತೋಜ ಒಂದು ಉಲ್ಲೇರು ಒಲ್ಲು ಪೊಣ್ಣುಲ ವಯಸ್ಲಕೇನೊಲಿ ಶ್ವೇತಕುಮಾರ ಪನ್ಪಿನ ಒಂಜಿ ಯಕ್ಷಗಾನ ತೂದಿತ್ತಯನ ಐಟು ಒಂಜಿ ಪಾತ್ರ ಮಲ್ದಿರು ಶ್ವೇತಕುಮಾರ ಮುಖ್ಯ ಪಾತ್ರ ಒಂಜಿ ಪೊಣ್ಣು ಮಲ್ದಿನಿ ಭಾರಿ ಶೋಕು ಮಲ್ದಿರು ಪಂಡ ಆತ ಇಂಟ್ರೆಸ್ಟ್ ತೋಜವೇರು ಈರೇನ ಪನ್ಪರ ಐತ ಬಗ್ಗೆ ಇಂಟ್ರೆಸ್ಟ್ ತೋಜ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಪೊಣ್ಣುಲ್ಲ ಒಂಜಿ ಆ ಮಟ್ಟಗ ಎಂಕ್ ಆಕ್ಚುಲಿ ಪೊಣ್ಣುಲ್ಲ ಒಂದೈತ ಬಗ್ಗೆ ಅಗ್ಲೇನ ಅಭಿವೃದ್ಧಿ ಆವಡು ಬಂದು ಮಸ್ತ್ ಆಸೆ ದುಂಬುಡಿಂಚಿಲ ಅಗ್ಲೇನ ಮಿತಾಪಿನ ದೌರ್ಜನ್ಯ ಮಿತ್ ಬಗ್ಗೆ ಪರ ಹೋರಾಡೋಡು ಅಂಚಿನ ಮತ್ತ ಆಸೆ ಅಂಚ ಆಗ್ಲೇ ಒಂದು ಮಿತ್ ಬನ್ನ ಅಂಚ ಯಕ್ಷಗಾನ ಅಂಚಿನ ಫೀಲ್ಡ್ ಬನ್ನ ಮಸ್ತ್ ಖುಷಿ ಆಪು ಬಣ್ಣ ಪುರುಷರ್ನ ಒಂಜಿ ಲೆವೆಲ್ಗೆ ಬರೋಂದುಲ್ಲೇರು ಪನ್ ಸಮಾಜದ ಮಸ್ತ್ ಟೀಕೆ ಬರ್ಪುಂಡು ಐಕ್ ಕೇನೋಡ್ ಬಂದಿ ಪೂರಗ್ಲು ನಮ್ಮ ಲೆಕ್ಕ ಇಪ್ಪಿದೆ ನಮ್ಮ ಪಣೊಂದು ಇಪ್ಪು ನಮ್ಮ ತೆಗೆ ನಮ್ಮ ಸಮ ಇತ್ತು ನಾಳೆ ಅಂಚ ಎನ್ನ ಮೆಂಟಾಲಿಟಿ
ಅಲ್ಲ ಪೂರಾಗಲ್ಲ ಅಂಚೆ ಇಪ್ಪುಜೇರು ಒರಿಯವರನ್ನ ಮೆಂಟಾಲಿಟಿ ಒಂಜಿ ಬಟ್ ಆಗ್ಲಿ ನಮ್ಮ ಲೇಡೀಸ್ ಇತ್ತು ಯಕ್ಷಗಾನ ಬತ್ತೇನೆ ಒಂಜಿ ಭಾರಿ ಖುಷಿ ಬಟ್ ಆಗ್ಲಿ ಪುರುಷರು ಒಂಜಿ ಲೆವೆಲ್ಗೆ ಬತ್ತೇರತ ಒಂದು ಖುಷಿ ಇರ್ನ ಕಣ್ಣನೆ ಭಾಗವತಿಕೆ ಮಲ್ಪೆ ಪಂಡೇರಿ ಇರೆಗ್ ದಾದಾಂಡಲ ಆಸೆ ಉಂಡು ಆರೆಡ್ದು ಒಂಚೂರು ಮೆಲ್ಲ ಓಣಲ ಕಲ್ಪೋಡು ಇಂದು ಮಸ್ತ್ ಆಸೆ ಉಂಡು ನಾನು ಅರ್ನ ಬುಕ್ಸ್ ಆಕ್ಚುಲಿ ಪದ್ಯ ಮತ್ತ ಕಲ್ತಿನ್ ಪಂಡ ಇದು ಸಾಹಿತ್ಯ ಅದ ಅರ್ ಬುಕ್ ಕಂತಿಪ್ಪರಿಲ್ಲ ಅರ್ನ ಸ್ಕ್ರಿಪ್ಟ್ ಮಾತ ಇಪ್ಪು ಮಸ್ತ್ ಇಪ್ಪುಂಡು ಅರ್ಡ ಭಾಗವತಿಗೆ ನಾನು ಆರಂಚು ಎದ್ದೆತ್ತದು ತೂಪಾಯ್ತು ಸಾಹಿತ್ಯ ರಾಗ ಕೆಲವು ಮತ ಅಂಚಾದ ಪದ್ಯ ನಮಗೆ ಆತ್ ನಾಲೆಜ್ ನಾನು ಕ್ಲಾಸಿಗೆ ಪೋತು ಫಸ್ಟ್ ಆಫ್ ಆಲ್ ಎಂಕ ಅಂಚದ ಆತ್ ನಾಲೆಜ್ ಇಜ್ಜಿ ಬಟ್ ಎಲ್ಲಾರನ್ನ ಬುಕ್ಕುದು ಅವು ರಾಗ ಅದಿಪ್ಪವು ಆಯ್ತಾ ಸಾಹಿತ್ಯ ಎಂಚುಂಡು ಆ ಪದ್ಯ ಇರೆ ಪನೋಲಿಯಾ ಒಂಜಿ ಪನರೆಗ ಹಾಪೋಜಿ ಪಂಡು ಎಂಚ ಬರೆಯಲಿ ಪಂಡು ಕಲ್ದಿದ್ದಾನೆ ಜಸ್ಟ್ ತೂ ಒಂದಿತ್ತ ಅಂದಾಂಡೆ ಓಕೆ ಬೊಕ್ಕ ಯಕ್ಷಗಾನ ಪನ್ನಗ ಆತ ಪ್ರಸಂಗ ಪೂರ ಬರೆದಾರೆ ಈರ್ ಓಣಲ ಸ್ಟೇಜಿಗೆ ಪೋದು ಈರಾದ ಒಂಜಿ ಮೇನ್ ಕ್ಯಾರೆಕ್ಟರ್ ಮಲ್ದಿನ ಓಣಲ ಉಂಡ ಎನ್ನ ಪ್ರಸಂಗ ಕೂಡ ನಾನು ಪಂಡ ಬೇತೆ ಬೇತೆ ಇಂಚ ಮಲ್ದ ಕನ್ನಡ ಸಂಸ್ಕೃತಿ ಇಲಾಖೆ ಒಂಜಿ ಎರಡು ಮೂರು ಸಲ ಎತ್ತಿತ್ತು ರೈಟ್ಲಿಗೆ ಪೋತೆ ಬೊಕ್ಕ ಫಸ್ಟ್ ಪಂಡ ಆತ್ಮಂತರಂಗ ಸ್ಟೋರಿ ಐಟ್ಲ ಇಂಕ ಫಸ್ಟ್ ಒಂದು ಅಣ್ಣಲ ಎಡ್ಡೆ ಮೇನ್ ಪಾರ್ಟೇ ಕೊರ್ದಿತ್ತೇರು ಓಕೆ ಅಂಚ ಎರಡ ಕೆಲವಾತ್ ವಿಷಯ ಕೇಂದ್ರಗೊಂಡು ಇರ್ನ ವೈಯಕ್ತಿಕವಾದ ಕೇಂದ್ರಗೊಂಡು ಕಾರ್ಯಕ್ರಮ ಒಂಜಿ ಎಲ್ಲೇ ವಿರಾಮ ಓಕೆ ನೋಡಿದ್ರಲ್ಲ ವೀಕ್ಷಕರೇ ಈ ವಾರದ ನಮ್ಮೂರಿನ ಜಾಣೆ ಯಕ್ಷಗಾನದ ಬಗ್ಗೆ ತುಂಬಾ ವಿಷಯವನ್ನು ಹೇಳಿದ ಅವರಿಗೆ ಯಾವ ರೀತಿ ಆ ಯಕ್ಷಗಾನದ ಮೇಲೆ ತುಂಬಾ ಪ್ರೀತಿ ಇದೆ ಒಲವಿದೆ ಅದನ್ನು ಕೂಡ ನಮ್ಮ ಜೊತೆ ಹಂಚಿಕೊಳ್ತಾ ಇದ್ದಾರೆ ಇವರ ಜೊತೆ ಇನ್ನಷ್ಟು ಮಾತನಾಡುವ ಕಾರ್ಯಕ್ರಮದಲ್ಲೊಂದು ಪುಟ್ಟ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ವಿರಾಮದ ನಂತರ ಮತ್ತೊಮ್ಮೆ ಸ್ವಾಗತ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮ. ಇವತ್ತು ನಮ್ಮ ಜೊತೆಗಿದ್ದಾರೆ ಹವ್ಯಾಸಿ ಯಕ್ಷಗಾನ ಕಲಾವಿದೆ ಹಾಗೂ ಪ್ರಸಂಗಗಾರ್ತಿ ಅಂತ ಹೇಳ್ಬೋದು. ತಾನು ಯಾವ ರೀತಿ ಒಲವನ್ನು ತೋರಿಸಿ ಯಕ್ಷಗಾನವನ್ನು ಕಲಿತಾ ಇದ್ದಾರೆ, ಪ್ರಸಂಗಗಳನ್ನು ಬರಿತಾ ಇದ್ದಾರೆ ಅದನ್ನು ಹೇಳ್ತಾ ಇದ್ರು. ಇವರ ಜೊತೆ ಇನ್ನಷ್ಟು ಮಾತನಾಡುವ. ಮೇಡಮ್, ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಇರ ಯಕ್ಷಗಾನದ ಬಗ್ಗೆ ಪೂರ ಪಂಡರ್, ಯಕ್ಷಗಾನದ ಬಗ್ಗೆ ಇಂಚ ತೋಜ ಇಂಟ್ರೆಸ್ಟ್ ಪೂರ ಪಂಡರ್. ಇರ್ನ ವೈಯಕ್ತಿಕವಾದಕ್ಕೆ ನೋಡಾಂಡ ಇರ್ನ ಬಾಲ್ಯ ಒಲ್ಪೊಡ್ದು ಶುರು ಆಪುಂಡು ಬಾಲ್ಯ ಪಂಡ ಬಾಲ್ಯಡ್ ಪನ್ಪೆನಂಚಿನದ ಅಲಜ್ಜಿ ಊರ್ದಾರಿ ಆದಿ ಉಡುಪಿ ಆಕ್ಚುಲಿ ಪ್ರಾಪರ್ ಆದಿ ಉಡುಪಿ ಏನ್ ಕಲ್ದಿನ್ಲ ಆದಿ ಉಡುಪಿ ಫಸ್ಟ್ ಟು SSLC ಮುಟ್ಟ ಆದಿ ಉಡುಪಿ ಸ್ಕೂಲ್ ಆದಿ ಉಡುಪಿ ಅಲ್ಪನೆ ಕಾಲ್ದಿನಿ ಅಂಡ್ ఒక ಡಿಗ್ರಿ ಜೂನಿಯರ್ ಕಾಲೇಜ್ ಗವರ್ಮೆಂಟ್ ಕಾಲೇಜ್ ದೆನ್ ಕಂಪ್ಯೂಟರ್ ಕೋರ್ಸ್ ಮಲ್ದರ್ ಇದು ಪೂರ ಕಲ್ದಿನಾರ ಜಾಬ್ಗೆ ನಾಡಲ್ಲ ಪೋತಾರ ಮದ್ಮೆಡ್ದು ಜಾಬ್ ಪೋಂದಿತ್ತೇನ ಮದ್ನ ಆಯ್ಬೇಕ ಪ್ರೆಗ್ನೆಂಟ್ ಆಯ್ಬೇಕು ಅಂತ ಪೋರೆಗ ಆಯ್ತು ಅಂಚ ಆಡ್ಬೇಕ ಬುಡ್ನಂತ ಪೋತು ಬೊಕ ಯಕ್ಷಗಾನ ಬುಡ್ದು ಇತ್ತಾರೆ ಹವ್ಯಾಸ ಪಂಡದ ಆಟಲುಂಟೇರಿ ಡ್ಯಾನ್ಸ್ ಫೋಕ್ ಡ್ಯಾನ್ಸ್ ಮನ್ಪತ್ತೆ ಭಜನೆ ಪೋಪ ಎಂಕ್ಲೆನ ಮಂಡಳಿ ಉಂಡು ಕಡಿಯಾಳಿಡ್ ಮಾತೃ ಮಂಡಳಿ ಪಂದೊಂಜಿ ಭಜನೆ ಮಂಡಳಿ ಉಂಡು ಐ 10 ಮೆಂಬರ್ ಅದುಲ್ಲೆ ಅಲ್ಪ ಎಂಕ್ಲೆ ಮಹಿಳಾ ದಿನಾಚರಣೆ ಪೂರ ಡ್ಯಾನ್ಸ್ ಇಪ್ಪುಂಡು ಫೋಕ್ ಡ್ಯಾನ್ಸ್ ಇಪ್ಪುಂಡು ಬೇತೆ ಬೇತೆ ಪ್ರೋಗ್ರಾಮ್ ಇಪ್ಪುಂಡು ಇಯರ್ಲಿ ಆಟಿಡ್ ಒಂಜಿ ದಿನ ಐಟ್ ಪಾರ್ಟಿಸಿಪೇಟ್ ಮನ್ಪೆ ಭಜನೆ ಫ್ರೈಡೆ ಕಡಿಯಲ್ಲಿ ಭಜನೆ ಇಪ್ಪುಂಡು ಅಲ್ಲಿ ಅಗ್ಲಿ ಮತ್ತ ಮೆಂಬರ್ಸ್ ಮಸ್ತ್ ಒಂದು ಸಪೋರ್ಟಿವ್ ಉಲ್ಲೆ. ಓಕೆ ಪಂಡ ಒಂಜಿ ಯಕ್ಷಗಾನ ಕಲಾವಿದೆ ರಾವುಟಣ್ಣ ವಾಯ್ಸ್ ಮಾಡ್ಯುಲೇಷನ್ ಇಪ್ಪುಡು ಅನ್ಪೇರು ವಾಯ್ಸ್ ಗಟ್ಟಿ ಇಪ್ಪುಡು ಬಂದು ಇರೇನ ಅನ್ಪರ್ ಅಂತ ಇಪ್ಪುಡು ಅಂದ್ ಇಪ್ಪುಡು ವಾಯ್ಸ್ ಡೈಮಂಡ್ ನಮ್ಮ ಏತ್ತಲ್ಪನ ಅಂತ ಪಾತಿರ್ನ ನಮ್ಮ ವಾಯ್ಸ್ ನಾಡ ನಮ್ಮ ಐಕೆ ಪನ್ಪಿನ್ ಗಂಡು ಕಲೆ ಬಂದ ಐಕೆ ಅಕ್ಲೇನ ಮಾತ್ರ ಆತು ಉಂದಾದ ಪಾತ್ರ ನಮ್ಮಡ ಸಾಧ್ಯ ಇಜ್ಜಿ ಆತು ವಾಯ್ಸ್ ಹಾರ್ಡ್ ಬರ್ಪುಜಿ ಏತ್ ನಲ್ಪನೆ ಅಕ್ಲ ಈಕ್ವಲ್ ಅದು ನಲ್ಪೋಲಿ ನಮ್ಮ ವಾಯ್ಸ್ ಆತ್ ದೆಪ್ಪರೆ ಆಪುಜಿ ಅಕ್ಲೇನ ವಾಯ್ಸ್ ಆತು ನಮ್ಮ ಹಾಡ್ ಅವಡು ಓವೇಷ ಸ್ತ್ರೀ ವೇಷ ಅವಡು ಪುರುಷ ವೇಷ ಅವಡು ಅಗ್ಲೇನ ಲೆವೆಲ್ಗೆ ಬರ್ಪುಜಿ ನಮ್ಮ ವಾಯ್ಸ್ ಈರೆಗ್ ಮಸ್ತ್ ಒಂಜಿ ಇಷ್ಟ ಆಪಿನ ಅಂಚಿತ್ನ ವೇಷ ಓ ಸ್ತ್ರೀ ವೇಷನ ಪುರುಷ ವೇಷನ ಎಂಕ್ ಆಕ್ಚುಲಿ ಪುರುಷ ವೇಷ ಇಷ್ಟ ಬಟ್ ಎಂಕ್ ತಿಕ್ಕದ ಜಾಸ್ತಿ ಸ್ತ್ರೀ ವೇಷ ಪುರುಷ ವೇಷ ಎಲ್ಲ ಮಲ್ದೆ ಎಂಕ್ ಇಷ್ಟ ಪುರುಷ ಅವ ಇರ್ ಪಂಡರದೆ ಶ್ವೇತಕುಮಾರ ಆ ಶ್ವೇತಕುಮಾರ ಪಾಠ ಮಾಡ್ಬಿಡಿ ನೀವು ಮಸ್ತ್ ಆಸೆ ಉಂಡು. ಓಕೆ ನೆಕ್ಸ್ಟ್ ಪಂಡ ನೆಕ್ಸ್ಟ್ ಈರೆಗ್ ಓ ಒಂಜಿ ಯಕ್ಷಗಾನ ಒಂಜಿ ಪ್ರಸಂಗ ಇರ್ನ ಎದುರು ಒಂದು ಮಲ್ಪುಲೆ ಪಂದ ಇರ್ನ ಎದುರು ಮಲ್ಪೊಡ್ ಪಂದ ಆಕ್ಚುಲಿ ಬರೇ ಒಂದಿಲ್ಲ ಒಂಜಿ ಈ ವರ್ಷ ಅವೇ ಕಂಪ್ಲೇಂಟ್ ಮಲ್ತಂಡ ಈ ವರ್ಷ ಪ್ರದರ್ಶನ ಮಲ್ಪೊಲು ಪಂಡ ಈರೊಂಜಿ ಬರೆ ಒಂಜಿ ಪ್ರಸಂಗ ಬರೆ ಪುನಾಂಡ ಈರೊಂಜಿ ಎಂಚ ಒಂಜಿ ಮೈಂಡ್ ದೀದ್ ಬರೆ ಬರ್ಪನ್ನಿದುಕ ಮೈಂಡ್ ಪಂಡ ಈ ನಾಳಲ್ಲಿ ಒಂಜಿ ಕಿನ್ನ ಆಲೋಚನೆ ಬರ್ಪುಂಡೈತೆ ಫಸ್ಟ್ ಪ್ರಸಂಗದ ಬಂಡ ಇಂಚ ಪೊಣ್ಣು ಲಗ್ಲನೆ ಅಪೋಸ್ ಮಲ್ತಾನೆ ಎಂಚ ಜಸ್ಟ್ ಒಂಜಿ ಕ್ಲೂ ಮಾತ್ರ ಆಡ್ಬೇಕದ ನೆಕ್ಸ್ಟ್ ಗ್ರೇಟ್ ನೆನಪ ಆಯ್ನದಾಗ ಪಾಯಿಂಟ್ ಬರೆ ಪೋಪಿನ ಅಂಚ ಪಂಡ ಈರೆ ಜಾಸ್ತಿ ಅದು ಓ ಥೀಮನ್ ಪಸಂದ್ ಬರೆಪರು ಕೆಲವರು ಅವಡು ಪೌರಾಣಿಕ ದೀಪರು ಕೆಲವರು ಕಾಲ್ಪನಿಕವಾದ ಈರು ಜಾಸ್ತಿ ಕಾಲ್ಪನಿಕನೇ ಕಾಲ್ಪನಿಕ ನಮ್ಮ ಸಮಾಜಕ್ಕೆ ದಾದಾಂಡಲ ಒಂಜಿ ಸಂದೇಶ ಕೊರ್ಪುನಂಚಿನ ಒಂದು ಆಸೆ ಆತೆ ಆಸೆ ಬರಪ್ಪನು ಕಾಲ್ಪನಿಕನೇ
ಅಂಚ ಬೊಕ್ಕ ಈರ್ ಮಲ್ದಿನ ಒಂಜಿ ಒಂದು ಯಕ್ಷಗಾನ ಒಂಜಿ ಪ್ರಸಂಗಡ್ ಪಂಡ ಪುಂಜೋನಕ್ಕಲು ಮಲ್ದಿನ ಅಂಜೋನಕ್ಕಲು ಇತ್ತೆರ ಇತ್ತು ಐಟು ಪಂಡ ಜೋಕುಲು ಪಂಡ SSLC ಅಂಚ ಅಂದತ ಜೋಕುಲು ಪೊಣ್ಣುಲು ಅನ್ ಮಿಕ್ಸ್ ಇತ್ತೆರ್ ಓಕೆ ಬಕದ ಪೂರ ಲೇಡೀಸ್ ನೋಟ್ ಲೇಡೀಸ್ ನಕ್ಕ ಒಟ್ಟುಗು ಓಕೆ ಅಪ್ಪಂಡ ಈರೊಂಜಿ ಪ್ರಸಂಗ ಬರೀದಿನ ಅಂಚಾಂಡ್ ಬೊಕ್ಕ ನೂದನೆ ಎಪಿಸೋಡ್ ಪಂಡರ ಸುರುತ ಎಪಿಸೋಡ್ ಕೃಷ್ಣ ಒಲ್ಪ ಪಂಡರ ಕುತ್ಪಾಡಿ ಬಿಲ್ಲವ ಅಪ್ಪಂಡ ನೂದನೆ ಎಪಿಸೋಡ್ ಒಲ್ ಮಲ್ತಾರೆ ನೂದನೆ ಎಪಿಸೋಡ್ ಆಕ್ಚುಲಿ ಕುಂದಾಪುರ ಮಲ್ದಿತ್ತೇರೆ ಇಂಕ ಪೋಯ್ರ ಆಯ್ಜಿ ಮಿಡ್ಲ್ ಒಂಜಿ 2 ಸಲ ಎತ್ತಿದ್ದ ಸನ್ಮಾನ ಆಯ್ತು ನಿಕ್ ಐಕ್ ಪೋದಿದ್ದೆ ಬಕ ಆಕ್ಚುಲಿ ಯಕ್ಷಗಾನ ದೂರ ದೂರ ಆಪಿನ್ ನಮಗ್ ನೈಟ್ ಪೋರೆ ಬಂಗದ ಇಲ್ಲಡ್ ಫ್ಯಾಮ್ ಬಾಲೆ ಉಲ್ಲೆ ಅಂಚೆ ಪೋರೆಗೆ ಹಾಪು ಪೋದಿತ್ತು ಜಾನೆ ಮುಲ್ಪನೆ ಮಲ್ಪೊಡಿ ಪಂದ ಆಸೆ ಇತ್ತೇನೆ ಪನೊಂದಿತ್ತೇನೆ ಮೇಲದ ಯಜಮಾನ್ರ ಪಂಡೇರು ನೂದನದ ಒಂಜಿ ಗ್ರ್ಯಾಂಡ್ ಮಲ್ಪುಗ ಅಂದ್ ಎಂಕ್ ಬಟ್ ಆಯ್ಜಿ ಅವು ಅಂಚ ಅಕ್ಲೆ ಮಲ್ತೇರು ಅನ್ಕ ಪೋರೆಗ್ಲ ಆಯ್ಜಿ ಈ ಇಜ್ಜಿಂಡದ ಮಲ್ಲೇಜಿ ಇರ್ನ ಒಂಜಿ ಪ್ರಸಂಗ ಒಂಜಿ ಖುಷಿ ಅಣ್ಣ ಆಯ್ತು ಒಂಜಿ ಖುಷಿ ಪಂಡೇನ ಹೇಗ ಒಂಜಿ ಯಕ್ಷಗಾನ ಮಲ್ಪರೆಗೆ ಕಷ್ಟ ಅಡ ಯಕ್ಷಗಾನ ತೂವರೆಗೆ ಇಷ್ಟ ಅಂಚ ಇಪ್ಪುಂಡು ಕೆಲವರಿನ ಪರಿಸ್ಥಿತಿ ಐಕೇನ ಮನ್ಪರ್ ಒಂದು ಮಲ್ಪರೆ ಆ್ಯಕ್ಚುಲಿ ಪೂರ ನಮ್ಮ ಕಲೆಡ್ಲ ಕಷ್ಟమైన ಕಲೆ ಪಂಡ ಯಕ್ಷಗಾನ ದಾಯಪಂಡ ಕಾಲಿಸ ಇಟ್ಟು ಪೂರಲ ಬರ್ಪುಂಡು ನಮ್ಮ ಅಭಿನಯ ಸಂಗೀತ ಮಾತುಗಾರಿಕೆ ವೇಷ ಪೂರಲ ಐತೆ ಕಷ್ಟನೇ ಅದೇ ಇವನ್ ವೇಷ ಐತೆ ಕಷ್ಟ ಉಂಡು ವೇಷ ಪಾಡ್ದಾಯ್ಬೇಕು ಅವನ ಉಂದಿಡ್ತು ಅತ್ತು ಸೆಕೆ ಕಿಪ್ಪುಡು ಅವನ ಆತು ಕಾಸ್ಟ್ಯೂಮ್ ಪಾಡ್ದು ಕುಲ್ಲೋಡು ಆ ಕಾಸ್ಟ್ಯೂಮ್ ಪಾಡೋಡು ನಮ್ಮ ನಲ್ಪುಡು ಆಯ್ತು ನಲ್ಪುನಟ್ಟು ಹೆಜ್ಜೆದಿಟ್ಟು ಅಭಿನಯ ಎಪ್ಪುಡು ಅದು ಅಭಿನಯ ಇಂಥದಾಯ್ಕೊಳ್ಳಕ್ ಪಾತೆರೋಡು ಅಂಚ ಪೂರಡ್ಲ ಕಷ್ಟ ಬೊಕ ಇಷ್ಟ ಆಯ್ನ ಕಲೆಲ ಯಕ್ಷಗಾನ ಅಂಚ ಯಕ್ಷಗಾನ ಪನ್ನಾಗ ಅವು ಮಸ್ತ್ ಪೊರ್ತುದ ಪಂಡ ಒಂಜಿ 2 ಗಂಟೆದ ಅತ್ತವು 2 ಗಂಟೆದ ನೈಟ್ ಮುಟ್ಟ ಉಂತುಂಡು ಒಂಜಿ ಏತು ಬಂಗ ಪನ್ನೆಗೆ ಮಸ್ತ್ ಬಂಗ ವೃತ್ತಿ ಕಲಾವಿದರ್ನಾಗಲೇ ಪಾಪ ಕಾಂಡಿಡ್ಬು ರಾತ್ರಿ ಹಿಡ್ದು ಕಾಂಡೆ ಮುಟ್ಟಲಾಗ್ಲಿ ವೇಷೋಡೆ ಇಪ್ಪರು ಮಸ್ತ್ ಬಂಗ ಆಗ್ಲಿ ನಿದ್ರೆ ಬುಡುಡು ಕರೆಕ್ಟ್ ವನಸಿಜ್ಜಿ ಬೊಕ ಕೆಲವೊಂಜಿ ವೇಷ ಪಾಡುವೆರು ಪಂಡ ಮಸ್ತ್ ಹೆವಿ ರಕ್ಕಸ ವೇಷ ಬಣ್ಣದ ವೇಷ ಅವು ಮತ್ತೆ ಮಸ್ತ್ ಹೆವಿ ಅವು ಮತ್ತೆ ಪಾಡ್ದಕ್ಲೆಗ ಆತು ಕುಲ್ಲೊಡದೆ ಆಗ್ಲಿ ಆಕ್ಚುಲಿ ಗ್ರೇಟ್ ಆತ ನಿದ್ರೆ ಬಿಡ್ದು ಒಣಸ್ಬಿಡ್ದು ಆ ದಿನದ ವೇಷ ಆ ಸೆಕೆ ಐತೆ ನನ್ನ ಏಪ್ರಿಲ್ ಮಂಚ ಸೆಕೆ ಆತೆ ಅಪ್ಪಗ ಆಗ್ಲೇನ ಫುಲ್ ಅರಿಯೋದಿಪ್ಪು ಇರಬೇಕಾರ ಅಂಚ ಆಪಕ ಆತ ನಲ್ಪು ಇರಗ್ಲು ಒಂಜೊಂಜಿ ಒರಿ 10 ಮಿನಿಟ್ಸ್ ಕಂಟಿನ್ಯೂ ನಲ್ಪು ಮಸ್ತ್ ಕಷ್ಟನೇ ಯಕ್ಷಗಾನ ಪನ್ಪಿನ ಒಂಜಿ ಧಾರ್ಮಿಕ ಒಂಜಿ ನೃತ್ಯ ಪನೊಲಿ ದಯಪಂಡ ಓವೆನ್ನ ಒಂಜಿ ಪರಕೆ ಕೊರೆ ಸಾಧ್ಯ ಇಜ್ಜಿನಲ್ಲ ಯಕ್ಷಗಾನ ಪರಕೆ ದೀದು ಮಲ್ಪೇರೆ ಒಂಜಿ ಏನಾತನ್ ಪಂಡ ಇದ್ದ ಯಕ್ಷಗಾನ ಪರಕೆ ಕೊರ್ಪೇರು ತೂವನಗ ಪೂರೆಪ್ಪೇರು ನಡುವನ ಪೂರಲಕ ಪೋಪೇರು ವೀಕ್ಷಕರು ಇಜ್ಜಿಂಡ ನಿಕ್ಲಿಗೆ ಒಂಜಿ ಎಂಚಾಪುಂಡು ಬೇಜಾರಾಪುಂಡು ಮಸ್ತ್ ಬೇಜಾರಾಪು ದಯಪಂಡ ಆಕ್ಚುಲಿ ನಮ್ಮ ವೀಕ್ಷಕರು ತೂವೋಡಿಂದ ಮಲ್ಪನ ಅಲ್ಪ ಏರ್ಲೆಜ್ಜಿಂದ ನಮ್ಗೆ ಮನ್ಪರೆಲ್ಲ ಇಂಟ್ರೆಸ್ಟ್ ಬರ್ಪುಜಿ ಅಲ್ಪ ವೀಕ್ಷಕರು ಇತ್ತಂಡ ಮಾತ್ರ ಅದೇ ಓಲ ಆಟೋಮೆಟಿಕ್ ನಮಕ್ ಅದ ಉತ್ಸಾಹ ಬರ್ಪುಂಡು ಕುಡಲ ನಲ್ಪುಡು ಸಾಕು ಗೊತ್ತಾಪುಜಿ ಒಂದು ಏರ್ಲೆಜ್ಜಿನ ಮಸ್ತ್ ಬೇಜಾರಾಪುಂಡು ದಯಪಂಡ ಕಲಾವಿದರಿಗೆ ಕಲಾಭಿಮಾನಿಲೇ ಏನು ಪನ್ಪೇರೆ ಒಂಜಿ ಸ್ಫೂರ್ತಿ ಆಕ್ಲೆ ತೂವೊಂದಿತ್ತಂಡ ಆಕ್ಲೆ ಪ್ರೋತ್ಸಾಹ ಮಲ್ತನ ಮಾತ್ರ ಮೊಕ್ಲೆಗ್ ಒಂಜಿ ನಲ್ಪೆರೆ ಸ್ಫೂರ್ತಿ ಬರ್ಪಿನತಿ ಇದು ಏರ್ಲೆಜ್ಜಿಂಡ ಮಲ್ಪೊಡ ಬೊಡ್ಚ ಒಂದೊಂಜಿ ಫೀಲ್ ಆಪುಂಡು ಓಕೆ ಇರೇಗ ಗೊತ್ತಿಪ್ಪು ರಾದಿಡ್ಪಿ ಪಂಡರು ಕಡವಳ್ಳಿ ಬೈಪಾಸಡಿ ಶನಿವಾರ ಒಂಜಾಂಡಲ ಯಕ್ಷಗಾನ ಆಪುಂಡು ದಯಪಂಡ ಐಕೊಂಜಿ ಮಸ್ತ್ ಜನ ಬರ್ಪೇರು ಕೆಲವರು ಟಿಕೆಟ್ ಕೊದು ಪೋದು ಯಕ್ಷಗಾನ ತೂಪುನ ಕ್ಲಿಪ್ಪೇರು ಮಸ್ತ್ ಕೆಲವೊಂದ್ ಸತಿ ಕೆಲವೊಂಜಿ ದೇವೇರ್ನ ಪ್ರಸಂಗ ಇಪ್ಪುಂಟು ಕ್ಷೇತ್ರ ಮಹಾತ್ಮೆ ಅಂಚಿನ ಪೂರ ತೂವರೆಗೆ ಇಂಟ್ರೆಸ್ಟ್ ಬಂದ್ಪೇರು ಕೆಲವರು ಎಂಚಾಪನ್ ಬಂದು ನಡುಟು ಬತ್ತು ತೂಪೇರು ಸ್ಟಾರ್ಟಿಂಗ್ ಬೋರಾಂಡಲ ಕೆಲವರು ಮಿಡಿಲ್ ಬರ್ಪೇರು ಅಂಚ ಒಂದು ದಾಯಿಗ ಯಕ್ಷಗಾನ ಪನ್ನಗ ಬೋರಿಂಗ್ ಪದ ಬರ್ಕೊಂಡು ಅವೇನ್ ತೆಪ್ಪರೆ ಸಾಧ್ಯ ಇಜ್ಜ ಸೊ ಆಕ್ಚುಲಿ ಅವು ಬಗ್ಗೆ ಇಂಟ್ರೆಸ್ಟ್ ಇತ್ತಿನಾಗಲೇ ಅವು ಖಂಡಿತ ಬೋರಿಂಗ್ ಆಗ್ತಾವ ಅವು ಆಯ್ತ ಗಂಧಗಾಳಿ ಪೂಜೆ ಅಕ್ಲು ಮಾತ್ರ ಬೋರಿಂಗ್ ಇನ್ ಪನ್ಪಿನ ಯಕ್ಷಗಾನದ ಗಂಧಗಾಳಿ ಏರೆಗೆ ಪೂಜಿತುನೆ ಅಕ್ಲು ಅವೇನ್ ಬೋರಿಂಗ್ ಪನ್ಪಿನಾತೆ ಆಯ್ತ ಬಗ್ಗೆ ಏರೆಗೆ ಇಂಟ್ರೆಸ್ಟ್ ಉಂಡು ಆಯ್ತ ಕಷ್ಟ ಏರೆಗೆ ಅರ್ಥ ಆಪುಂಡು ಆ ಒಂಜಿ ಆಯ್ತ ಐಟ್ ಇಪ್ಪುನ ಸಾಹಿತ್ಯ ನಂಗೆ ಏತ್ ನಾಲೆಜ್ ತಿಪ್ಪುಂಡು ಏತೋ ಪೌರಾಣಿಕ ಪ್ರಸಂಗ ಆಪುಂಡು ಅಂಡ್ ನಮಕ್ ಏತ್ ಕತೆ ಗೊತ್ತಾಪುಂಡು ಇದು ಕೆಲವು ನಮಕ್ ಪೌರಾಣಿಕ ಕತೆ ಗೊತ್ತುಜಿ ಕೃಷ್ಣನ ಕೆಲವು ಮಾತು ಹನುಮಂತನ ಕತೆ ಮಾತ ಗೊತ್ತಿಪ್ಪುಜಿ ನಮ್ಮ ಯಕ್ಷಗಾನ ತುಂಡ ಆಯ್ತ ಕತೆ ಗೊತ್ತಾಪುಂಡು ನೀರ್ ಪಂಡರು ಬೈಪಾಸ್ ಮೊರಣಿ ರೀಸೆಂಟ್ ಕ್ವಾಡೆತ್ ಮೊರಣಿ ಪ್ರಸಂಗ ಆಡಿ ಪವಮಾನಿಯ ಪುಣ್ಯ ಚರಿತೆ ಬಂದು ಐಟ್ ಏತ ಹನುಮಂತನ ಏತು ರೂಪ ಉಂಡು ಆತ 4 ಕತೆ ಮಲ್ದೇರು ಒಂಜಿ ರಾತ್ರಿ ಅಂಚ ಅಂಚಿನ ಮಾತ ತೂಂಡ ಬಟ್ ಎಂಕ್ ಪೋರೆಗಾಯಿಜ್ಜಿ ಅಂಚಿನ ಪೂರ ತೂಂಡ ಹನುಮಂತ ಏತು ಒಂದು ಮಲ್ದೆ ಅನ್ನ ಪೂರ ಸ್ಟೋರಿ ಗೊತ್ತಾಪು ನಮಕ್ ಇತ್ತದ ಜೋಕುಲ ಕೇಂಡ ಗೊತ್ತಿಜ್ಜಿ ಯಕ್ಷಗಾನ ತೂಂಡ ನಮಕ್ ಪೌರಾಣಿಕ ಕತೆ ಗೊತ್ತಾಪುಂಡು ಮಸ್ತ್ ನಾಲೆಜ್ ತಿಕ್ಕೊಂಡು ನಮ್ಮ ಈವನ್ ನಮ್ಮ ಇತ್ತಡು ಯೂಸ್ ಮಲ್ಪನೆ ಕನ್ನಡತೆ ಯಕ್ಷಗಾನ ಕನ್ನಡ ಆಯ್ತು ಏತು ವರ್ಡಿಂಗ್ಸ್ ನಂಗೆ ತಿಕ್ಕೊಂಡು ಕನ್ನಡ ವರ್ಡ್ ಏತು ತೆಡ್ಡೆ ವರ್ಡ್ ಪಾಡುವರಕ್ಲೆ ಪಾತೆರ್ನಾಗ ಆ ವರ್ಡ್ ನಂಗೆ ತಿಕ್ಕೊಂಡು ನಮ್ಮಂಚೆ ಸ್ಕೂಲ್ ಪೋಂಡಲ ಅಂಚಿನ ವರ್ಡ್ ತಿಕ್ಕುಜಿ ಅಂಚ ಪಂಡ ಮಸ್ತ್ ಪೌರಾಣಿಕ ಪೌರಾಣಿಕದನೇ ವರ್ಡ್ ಕನ್ನಡದಾಗ್ಲೇನು ಒಂದೊಂದು ವರ್ಡ್ ಇಪ್ಪುಂಡು ಅದಾವ ನಮಕ್ ಗೊತ್ತಿಪ್ಪುಜಿ
ಅಂಚ ಯಕ್ಷಗಾನ ತೋಂಡ ನಾಲೆಜ್ ತಿಕ್ಕೊಂಡು ನಾವು ಬೋರಿಂಗ್ ಪಲ್ಪನ ಇದ್ರ ಬಗ್ಗೆ ಗಂಧ ಗಾಳಿ ಗೊತ್ತಿ ಪೂಜೆ ಕೆಲವರೆ ಅಂಚಾಗ್ಲೇ ಅವು ಎಂಚಿನ ಬೋರಿಂಗ್ ಭಾಗವತಿಗೆ ಕಲ್ಕುವೇರು ಚಂಡದ ಶಬ್ದ ಕಿರಿಕಿರಿ ಅಂಚ ಆಪುಂಡಾಗ್ಲೇ ಅವು ಅಗಲಗಲ ಅವೇ ಒಂದು ಯಕ್ಷಗಾನ ಕ್ಷೇತ್ರ ಭಾಗವತಿಕೆ ಅವಡು ಚೆಂಡೆಡ ಅವ್ರು ಸಾಧನೆ ಮಲ್ದಿನಕ್ಲು ಏತು ಜನ ಮಸ್ತ್ ಜನ ಒಳ್ಳೆರು ಪಂಡ ಯಕ್ಷಗಾನಡ್ಲ ರಡ್ಡು ಬಗ್ಗೆ ಉಂಡು ತೆಂಕುತಿಟ್ಟು ಬಡಗುತಿಟ್ಟು ಈರು ವಾ ವಂಚಿ ಎನ್ನ ಬಡಗುತಿಟ್ಟು ಪಂಡ ಐತ ವೇಷಭೂಷಣ ಎಂಚೆಪ್ಪುಂಡು ಬಡಗುತಿಟ್ಟದ ವೇಷಭೂಷಣ ಬಡ ಸ್ತ್ರೀ ವೇಷದ ಆಕ್ಚುಲಿ ಸೇಮ್ ಬರ್ಪುಂಡು ಬಡಗುದ ಕೇದಿಗೆ ಮುಂಡಸ್ ಪನ್ಪರ್ ಮಲ್ಲ ಕಿರೀಟ ಬರ್ಪುಂಡು ಕೇದಿಗೆ ಮುಂಡಸ್ ಬೊಕ ಕಿರೀಟ ಬರ್ಪುಂಡು ಮುಂದೆತ್ತ ಪಗಡೆ ಅಂತ ಎಲ್ಲಿಯ ಬರ್ಪುಂಡು ತೆಂಕುತಿಟ್ಟದ ಎಲ್ಲಿಯ ಕಿರೀಟ ಬರ್ಪುಂಡು ಬಡಗುತಿಟ್ಟದ ಅಂತ ಮಲ್ಲ ಕಚ್ಚೆ ಲಕ್ಕ ಬರ್ಪುಂಡು ಕಸೆ ಚೌಕುಳಿದ ಕಸೆ ಪಾಡುವೆರು ಅವು ಬಡಗುದ ತೆಂಕುದ ವೇಷ ಮೊಡದ ಮೇಕಪ್ ಮಾತ್ರ ಸೇಮ್ ಇಪ್ಪುಂಡು ನಮ್ಮ ಒಂದು ಆಭರಣ ಬಕ ಕಿರೀಟ ಅವು ಅಂತ ಚೇಂಜ್ ಬಕ ಒಂದು ಹೆಜ್ಜೆ ಚೇಂಜ್ ಇಪ್ಪುಂಡು ಭಾಗವತಿಗೆ ಚೇಂಜ್ ಇಪ್ಪುಂಡು ಚಂಡೆ ಚೇಂಜ್ ಇಪ್ಪುಂಡು ಅಂದೆ ಭಾಗವತಿಗೆ ನಮ್ಮ ತೆಂಕುದಗಲು ಅಂತ ಹೈ ಪಿಚ್ ಇಪ್ಪುಂಡು ಬಕ ಚಂಡೆ ಮಕ್ಳನ್ನ ಬೇತೇನ್ ಮಕ್ಳನ್ನ ಬೇತೆ ಚೇಂಜ್ ಕುಲ್ಲುದು ಬಡಗುಡು ಕುಲ್ಲುದು ಉಂತುಂದು ಬಡ್ಪು ತೆಂಕುಡು ಅವೊಂಜಿ ವ್ಯತ್ಯಾಸ ಅಲ್ಲ ಬೊಕ್ಕ ಐತ ಜಾಸ್ತಿ ಅನ್ಪಂಡ ವೀಕ್ಷಕರೇ ತೂವೋಡು ವೀಕ್ಷಕರೇ ಖುಷಿ ಆವಡು ಪಂದ ಕಾಮಿಡಿನ ಆ್ಯಡ್ ಮಲ್ತೊಂದು ಅವು ಎಂಚ ನಿಕ್ಲಿಗೆ ಏನಪ್ಪ ಅನ್ಪಾರ ಅವು ಎಡ್ಡನೆ ಎಡ್ಡೆತ್ತ ಕಾಮಿಡಿ ಆ್ಯಡ್ ಮಲ್ತಂಡೆ ಡ್ಯಾಡ ಇತ್ತದ ಅದನ್ನು ಕೆಲವರು ಕಾಮಿಡಿ ಅವಡು ಬಂದು ಅನಾವಶ್ಯಕ ವಿಷಯ ಮತ ಪತ್ತಾರ್ಪೇರು ಅವು ಬೋರ್ಡಿಂದ ಇಪ್ಪುಜಿ ರಾಜಕೀಯದ ಕನಪೇರು ಅಗ್ಲೆಲ್ಲ ಪರ್ಸನಲ್ ಪತ್ತಾರ್ಪೇರು ಅವು ಮತ ಎಡ್ಡೆ ಆಪುಜಿ ಅಗ್ಲೆಲ್ಲ ಪರ್ಸನಲ್ ದಾದ ಕ್ಲಾಶ್ ಇತ್ತು ಅವೆಲ್ಲ ಅಲ್ಪ ರಂಗಸ್ಥಳ ಪಾತೆರು ಅವು ಮತ ಎಡ್ಡೆ ಆಪುಜಿ ಕಾಮಿಡಿ ಮಲ್ಪಲಕ ಮಲ್ತಂಡ ಖುಷಿ ಯಕ್ಷಗಾನಡ ಅವೇತೋ ಕಲಾವಿದರು ಇಲ್ಲೇರು ಪುದರ್ ವೈದಿನಕುಲು ಹಾಸ್ಯಗಾವಾಡು ನೃತ್ಯಗಾವಾಡು ಅಂಚಿನ ಕಲಾವಿದರ ಹಿರಿಗೇರು ಮಸ್ತ್ ಇಷ್ಟ ಹಾಸ್ಯ ಕಲಾವಿದರು ಜಾಸ್ತಿ ನಮ್ಮ ಬಡಗು ತಿಂಟುಡು ರಮೇಶ್ ಭಂಡಾರಿ ಉಳ್ಳೇರು ಬಕ್ಕ ಅರುಣ್ ಕುಮಾರ್ ಜಾರ್ಕಳ ಅಡ್ಡೆ ಆಪುಣ ಅರ್ನಾಸೆ ಅಡ್ಡೆ ಆಪುಂಡು ಬಕ್ಕ ಮಹಾಬಲ ಭಟ್ ಕ್ಯಾದಗಿ ಬಂದುಳ್ಳೇರು ಅರ್ನಾಸೆ ಅಡ್ಡೆ ಆಪುಂಡು ಬೊಕ್ಕೊಂಜಿ ಬೇಜಾರದ ಸಂಗತಿ ದಾದ ಪಂಡ ಅವೇತು ಕಲಾವಿದರು ಯಕ್ಷಗಾನ ನಲ್ಪನಗನೆ ವೇದಿಕೆ ಬೂರ್ತಿರ್ಬೋತಿನ ಅವು ಒಂಜಿ ಮಸ್ತ್ ಬೇಜಾರದ ಸಂಗತಿ ಸುರುಕು ತುನಗ ಒಂಕಲಗೆ ಬೇಜಾರಾಂಡ್ ಆಂಡ ಜಾಸ್ತಿ ಅಂಚನೆ ಅವನು ಐತ ಬಗ್ಗೆ ಏನೇನು ಬಂದ್ಬಾರ ಅವು ಪಂಡ ಆಗ್ಲು ಮಸ್ತ್ ಡೀಪ್ ಅದಾಗ್ಲಿ ಆಕ್ಚುಲಿ ಏನಾಡಲ್ಲ ಹೆಲ್ತ್ ಪ್ರಾಬ್ಲಮ್ ಇಪ್ಪುಂಡು ಅಂಡ್ ಕಲೆದ ಆಸಕ್ತಿ ಬಂದಾಗ್ಲಿ ಪ್ರಾಬ್ಲಮ್ನಾಗ್ಲಿ ನೆನಪು ಬಿಡ್ಪೇರು ಏತ್ ಎಫರ್ಟ್ ಪಾಡುಂಡು ಡ್ಯಾನ್ಸಿಗೆ ಆತ್ ಎಫರ್ಟ್ ಪಾಡುವೇರು ವಾಯ್ಸ್ ಕೂಡ ಅಂಚನೆ ಆಯ್ತು ಗಟ್ಟಿ ಪಾತಿರ್ನದೆ ಅಂಚ ಏತ್ ಎಫರ್ಟ್ ಪಾಡೋಣ ಅವಾಗಲೇ ಹೆಲ್ತ್ಗೆ ಆಪುಜಿ ಅಂಚ ಹಾರ್ಟ್ ಕೆಲವ್ರನ್ನ ವೀಕ್ ಇಪ್ಪುಂಡು ಅಗ್ಲಿಗೆ ಲಾಸ್ಟ್ ಟೈಮ್ ಏನಾರೆ ಫಸ್ಟ್ ಟೈಪ್ ಅಂದಿತ್ತರಿಗೆ ಡಾಕ್ಟರ್ ಆ್ಯಕ್ಚುಲಿ ಜಾಸ್ತಿ ಏನು ಮಲ್ಪೊಡ್ಜಿ ಆಂಡಲ್ಲ ವೀನ ಚಂಡದ ಶಬ್ದ ಭಾಗವತಿಗೆ ನೀವು ನಮಗೆ ತಿನ್ನ ಪ್ರಾಬ್ಲಮ್ ನೆನಪು ನಮ್ಮ ಕಲ್ಪ ನಲ್ಪೊಡ ಒಂಜೇ ಇಪ್ಪುಂಡು ಮಂಡಿ ಅಗ್ಲ ಹೆಲ್ತ್ದ ಇಶ್ಯೂಸ್ ಆಗ್ಲಿ ಬರ್ಪುಜಿ ಫುಲ್ ಎಫರ್ಟ್ ಪಾಡುವೇರು ಮಸ್ತ್ ಓಕೆ ಅಪ್ಪಂಡ ಗಂಡು ಕಲೆ ಪನ್ಪನೆಕ್ ದಾಲ ಕಮ್ಮಿ ಜಂದಾಂಡೆ ಪಾಪ ಅಕ್ಲೆಗ್ ಆತ ಇಂಟ್ರೆಸ್ಟ್ ತೋಜದ ಆತ್ ನಲ್ಪನಾಗ ಅವೊಂಜಿ ಬೇಜಾರದ ಸಂಗತಿ ಪನೋಲಿ ಆರೋಗ್ಯದ ಸಮಸ್ಯೆ ಇತ್ತುಂಡಲ್ಲ ಮಸ್ತ್ ಜನಕ್ಕೆ ಆರೋಗ್ಯದ ಆಂಡಲ್ಲ ಅಕ್ಲು ಆ ಫೀಲ್ಡ್ ಮಾತ್ರ ಅವೇನು ಎಕ್ಸ್ಪೋಸ್ ಆಯ್ತು ಇವನ್ ಕಾಮಿಡಿಯನ್ ಪನ್ಪನ ಹಾಸ್ಯಗಾರರು ಅಕ್ಲೆಲ್ಲ ಮನಸ್ಸಡಿ ಎತ್ತೋ ಬೇಜಾರು ಇಪ್ಪುಂಡು ಅಂಡ್ ಅಕ್ಲ ಅಲ್ಪ ಬಂದಾಗ ಅಕ್ಲು ತೆಲ್ಪುಡೆ ಹಾಸ್ಯ ಮಲ್ಪೊಡೆ ಇಲ್ಲದ ಫ್ಯಾಮಿಲಿ ಪ್ರಾಬ್ಲಮ್ ಇಪ್ಪು ಹೆಲ್ತ್ ಪ್ರಾಬ್ಲಮ್ ಇಪ್ಪು ಮೆಂಟಲಿ ದಾದನ ಪ್ರಾಬ್ಲಮ್ ಇಪ್ಪು ಅಂಡ್ ಅಕ್ಲ ಅಲ್ಪ ಬಂದಾಗ ಹಾಸ್ಯ ಮಲ್ಪೊಡೆ ಬೊಕ್ಕೊಂಜಿ ದಾದ ಪಂಡ ಯಕ್ಷಗಾನಡ್ಲ ಕೆಲವರು ಪಿಕ್ಚರ್ಡ್ ಮಾತ್ರ ಸೆಲೆಬ್ರಿಟಿ ಇತ್ತು ಯಕ್ಷಗಾನಡ್ಲ ಸೆಲೆಬ್ರಿಟಿ ನಕ್ಲು ಮಸ್ತ್ ಜನ ಅಕ್ಕಲು ಒಂಜಿ ವ್ಯಕ್ತಿ ನಕ್ಲು ಉಲ್ಲೇರ್ ಪಂಡ ಎತ್ತೋ ಒಲ್ಪೊಲ್ಪೊಡ್ದು ಮತ್ತೆ ತೂಪು ನಕ್ಲು ಉಲ್ಲೇರ್ ಅಂಚ ಒಂಜಿ ಯಕ್ಷಗಾನದ ಪವರ್ ಪನೊಲಿ ಇಂಚ ಯಕ್ಷಗಾನ ಇಪ್ಪುನ ಪವರ್ದ ತೆರೆ ಹಿಂದೆ ಇಂಚ ಇಪ್ಪುಂಡು ಪಿರೋಡಿಗೆ ಎಂಚ ಪುರ ತಯಾರಿ ಅಕ್ಲಿನ ತಯಾರಿ ಪಂದಾರ ಅಕ್ಲಿದ ಏನೈತೆ ಲೈವ್ ಸ್ಟೇಜ್ ಡೇ ಬಣ್ಣ ಪಾಡ್ನ ಬೊಕ್ಕ ದೇವರಿಗೆ ಕೈ ಮುಗಿನ ಚೌಕಿ ಏನೇನ ಪುರ ಪನ್ಪೆರ ಅಂದಂದು ಐತ ಒಂಜಿ ತಯಾರಿ ಪುರ ಇಂಚ ಚೌಕಿ ಪಣ ಅಕ್ಲಿನ ಚೌಕಿ ಅಕ್ಲಿಗ್ಲನ ಒಂಜಿ ಪ್ಲೇಸ್ ಇಂದ ಪುಣ ಒಂದನೇ ಪ್ಲೇಸ್ ಭಾಗವತರಿಗೆ ಎರಡನೇ ಪ್ಲೇಸ್ ಅಚ್ಚ ಇಪ್ಪುಂಡು ಫಸ್ಟ್ ಪ್ಲೇಸ್ అయితే ಪ್ಲೇಸ್ ಕೊರ್ಪೆರ್ ಅಕ್ಲೆ ಫಸ್ಟ್ ಪ್ಲೇಸ್ ಭಾಗವತರೆ ಕೊರ್ಪೆರ್ ಯಕ್ಷಗಾನ ಎರಡನೇದ ಮೇನ್ ವೇಷಧಾರಿ ಏರ್ ಮೇನ್ ಪಾರ್ಟ್ ಏರಿ ಅನುಭವ ಐತಿನಾಗ್ಲ ಅಥವಾ ಎಕ್ಸ್ಪೀರಿಯನ್ಸ್ ಅವ್ರು ಇಪ್ಪುರದೆ ಆಗ್ಲು ಅಂಚ ಆಡ್ಬೇಕು ನೆಕ್ಸ್ಟ್ ಎಡ್ಡೆಡ್ ಅಂಚ ಒಂದೊಂದು ಪ್ಲೇಸ್ ಕೊರ್ಪೆರ್ ಆಗ್ಲೆ ಒಂದನೇ ಸ್ಥಾನ ಎರಡನೇ ಸ್ಥಾನ ಅಂಚ ಸ್ಥಾನ ಇಪ್ಪುಂಡು ಅಕ್ಲೆ ಆಗ ಆಗ್ಲಾಗ್ಲೆ ಮೇಕಪ್ ಆಗ್ಲಾಗ್ಲೆ ಕಾಸ್ಟ್ಯೂಮ್ ಆಗ್ಲಾಗ್ಲೆ ಮಲ್ತೊಮ್ಮಿನಿ ಆಗ್ಲಾಗ್ಲೆ ಒಂಚೂರು ಹೆಲ್ಪರ್ ಇಪ್ಪು ಇರ್ಬೇಕು ಪೂರ ಅಕ್ಲೆ ಮಲ್ತೊಮ್ಮಿನಿ ಈತು ಮಾತ್ರ ಸಿಸ್ಟಮ್ಯಾಟಿಕ್ ಅಂದ್ ಬೊಕ್ಕ ಅಕ್ಲೆಗ್ ಕೈ ಮುಗ್ಗಿಡು ಗಣ ಬೊಕ್ಕ ಗೆಜ್ಜೆ ಕಟ್ಟೊಡ್ದು ಗೆಜ್ಜೆ ನಮಸ್ಕಾರ ಮನ್ಪುರು ದೇವರೇ ನಮಸ್ಕಾರ ಮಸ್ತ್ ಸಂಪ್ರದಾಯ ಬದ್ಧವಾದುಂಡು ಬೊಕ್ಕ ಸ್ಟಾರ್ಟ್ ಮಲ್ಪಡ್ದು ಗಣಪತಿ ಪೂಜೆ ಮನ್ಪುರು ಅಂಚದವು ಆಕ್ಚುಲಿ ಪರಕೆ ಪನ್ಪನ್ ಬೆಳಕಿನ ಸೇವೆ ಪಂದು ಯಕ್ಷಗಾನಕ್ಕೆ ಆತು ಒಂಜಿ ಬ್ಯಾಕ್ಗ್ರೌಂಡ್ ಇತ್ತೇನೆಗೋಸ್ಕರ ಅವು ಅಂಚೆ ಪೂರಕ್ಲ ಪೋದು ಗೆಜ್ಜೆ ಅಂಚೆ ಒಟ್ರಾಶಿ ಪೋದು ಗೆಜ್ಜೆ ಕಟ್ಟುಜಿ ಐ ಕಮ್ಮಿ ಕೈ ಮುಗ್ಗಿಂದ ಗೆಜ್ಜೆ ಕಟ್ಟುಜಿ ಹೆಚ್ಚ ವೃತ್ತಿ ಕಲಾವಿದರಂತೂ ಅಗ್ಲಿಕ್ ಕಂಪಲ್ಸರಿ ಕೈ ಮುಗ್ಗಿವರೆ
ಬೊಕ್ಕ ಯಕ್ಷಗಾನ ಪನ್ಪಿನ ಒಲ್ಲ ಇತ್ತಣ್ಣ ಮನ ಇತ್ತೆ ಓವ ಘಟಕಾಗ ಬತ್ತಣ್ಣ ಅವು ಏತು ಖುಷಿ ಆಯ್ತು ಒಂದು ಯಶಸ್ಸು ತೂನಗಿರಿಗೆ ಏತು ಖುಷಿ ಆಪುಂಡು ಯಕ್ಷಗಾನದ ಬಗ್ಗೆ ಮಸ್ತ್ ಇಷ್ಟ ಆಪುಂಡು ಬಡ ಫಸ್ಟ್ ಆಫ್ ಆಲ್ ಯಕ್ಷಗಾನನೇ ಇಷ್ಟ ಅಂಚದ ಅವು ಏನು ಅಭಿವೃದ್ಧಿ ಆಡಲ್ಲ ನಮಗೆ ಖುಷಿ ಬಡ ಇತ್ತೆ ಪಗೇಳ್ಳ ಪುರ ಬೇತೆ ಕಡೆ ಇಟ್ಟು ಒವು ಮತ್ತು ಮೊರನೆ ಒಂದು ಯಕ್ಷಗಾನ ಸಮ್ಮೇಳನ ಪುರ ಆಂಡ್ ಮಸ್ತ್ ಇಷ್ಟ ಆಂಡ್ ಸ್ವಲ್ಪ ನಮಗೆ ಎಂ ಗ್ರೌಂಡ್ ಆಡತ್ತೆ ಬಣ್ಣ ನಮ್ಮ ಒಂದಿಟ್ಟು ಯಕ್ಷಗಾನ ಆತ ಪ್ರಿಫರೆನ್ಸ್ ಕೋರೊಂದುಲ್ಲ ಇರತ್ತೆ ನಂಗೆ ಮಸ್ತ್ ಖುಷಿ ಆಪುಂಡು ಓಕೆ ಕಿನ್ನಕಿನ್ನ ಜೋಕುಲ್ಲ ಐತೆ ಯಕ್ಷಗಾನ ಮಲ್ತೊಂದುಲ್ಲೇರು ಇರ್ಕೇನೆ ವಾರದ ವೀಕೆಂಡ್ ಅವಾರ್ಡ್ ದುಮ್ಮಾಡ ಪಿಕ್ಚರ್ ಪೋಪಿನ ಪನ್ನಗಿತ್ತೆ ಯಕ್ಷಗಾನ ಜೋಕುಲ್ ಮಲ್ಪುನ ತೋನಗ ಭಾರಿ ಖುಷಿ ಆಪುಂಡು ಏನ ಪನ್ಪರ್ ಇತ್ತದ ಕೆಲವು ಜೋಕುಲ್ಲ ಇಂಟ್ರೆಸ್ಟ್ ಕೊರ್ಪೇರು ಶಾಲೆಡ್ಲ ಕೋರ್ಸ್ ಉಂಡು ಪಂಡರ ಏನ ಪನ್ಪರ್ ಇಂಟ್ರೆಸ್ಟ್ ತೋಜಾನಕ್ಲಿಗೆ ಏನ ಪನ್ಪರೀರಿ ಆಗ್ಲಿ ಆಕ್ಚುಲಿ ಗ್ರೇಟ್ ಜೋಕ್ಲಿತ ಗೊಬ್ಬನ ಪ್ರಾಯ ಟಿವಿ ತುಪ್ಪುನ ಗೊಬ್ಬನ ಮಾತ ಇಪ್ಪನಾಗ ಆಗ್ಲಿ ಯಕ್ಷಗಾನದ ಕಡೆ ಇಂಟ್ರೆಸ್ಟ್ ಕೊರ್ಪೇರಣ ಫ್ಯೂಚರ್ ಆಕ್ಲ ಒಂಚಿ ಕಲಾವಿದ ಡೌಟ್ ಇಪ್ಪುಜಿ ಎಡ್ಡೆ ಎಡ್ಡೆ ಏನನ್ಬ ಸಂಸ್ಕೃತಿ ಆಕ್ಲೆನ ಅವ ಅಪ್ಪೆಮ್ಮೆ ಕಲ್ಪಾದಿನ ಇಟ್ಟಿಪ್ಪುಂಡು ಕೆಲವಾಗ್ಲೇ ಇಂಟ್ರೆಸ್ಟ್ ಬರ್ತೀನಿ ಇಟ್ಟಿಪ್ಪುಂಡು ಹೆಚ್ಚಿನ ಆಗ್ಲಿತ್ತೆ ಪಾಡುವೆ ಯಕ್ಷಗಾನ ಕ್ಲಾಸ್ ಆಲ್ಮೋಸ್ಟ್ ಪಾಡುವೆ ಅಂಚ ಓಕೆ ಮಸ್ತ್ ವಿಷುವಲ್ ಗೊತ್ತಾಡಿ ಯಕ್ಷಗಾನದ ಬಗ್ಗೆ ಇರೆಗೂ ಬೆರಿ ಸಹ ತಿನ್ನಕ್ಲ ಆವಾಡು ಇರೆಗೂ ಒಂಜಿ ಸಪೋರ್ಟ್ ಮಲ್ತಿನಕ್ಲು ಇರ್ನ ಪಿರೋಡ್ ಪಂತಿನಕ್ಲು ಆವಾಡು ಏನೇನೇ ಆವಾಡು ಇರೆಗೂ ಒಂಜಿ ನೆಗೆಟಿವ್ ಅಕ್ಲೆ ಕೊನೆ ಕಾದೊಂಜಿ ಏನ ಪಾತೆರ ಪನ್ಪರಿತಿನ ಪನ್ನಡೆ ಇಂಕ ಸಪೋರ್ಟ್ ಮಲ್ದಿನಾಗಲೇ ಅಂಡ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಾಯ ಪಂಡ ಒರಿಯಡ್ದು ಓಲ ಮನ್ಪರೆಗೆ ಆಪುಜಿ ಏನೇ ಕತೆ ಬರೆಯೋಡು ಅವು ಅಥವಾ ಏನೋ ಪಾರ್ಟಿಸಿಪೇಟ್ ಮಾಡುವ ಅನ್ನೆ ಏನು ಹೊರ್ತಿಡ ಸಾಧ್ಯ ಐಕೊಂಜಿ ವೇದಿಕೆ ಅಂದ್ರೆ ತಿಕ್ಕಣ ಮಾತ್ರ ಯಾನೊಂಜಿ ಸಾಧನೆ ಮಲ್ಪರೆ ಸಾಧ್ಯ ಆಪುಂಡು ಅಂಚ ಎನ್ಕ ಸಪೋರ್ಟ್ ಮಲ್ದಿನಾಗಲೇ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಅಂಚ ಬ್ಯಾಗ್ ಕಮೆಂಟ್ ಇರ್ಲ ಪಂತಜೇರಿ ತನ್ನಟ ಪಂತಜೇರಿ ಪಂಡಲಿ ಯಾನ ಈಗ ದಾಲ ಅವು ಅಗ್ಲಕ್ಲನೇ ಇಷ್ಟ ಅಗ್ಲ ಇಷ್ಟ ಅಪ್ಪುಜಿ ಕಮೆಂಟ್ಸ್ ಪಂತಾರೆ ಅಗ್ಲಗ್ಲ ಯಾನ್ ದಾಲ ಪಂತೆ ಖುಷಿ ಓಕೆ ಕೊಡೆ ಒಂಜಿ ಕಡೆಕಾದು ಯಕ್ಷಗಾನದ ಬಗ್ಗೆ ಒಂಜಿ ವರ್ಡ್ ದಾದ ಯಕ್ಷಗಾನ ಎಂಕ್ ಇಷ್ಟವಾಯಿನ ಕಲೆ ಬೊಕ ಕಲೆಕಿಲಿ ಶ್ರೇಷ್ಠವಾಯಿನ ಕಲೆ ಪಂಡ ಯಕ್ಷಗಾನ ನಾನು ಆತ ಒಂಜಿ ಪಂತ್ ಬೊಕ ಕಷ್ಟವಾಯಿನ ಕಲೆ ಇಷ್ಟವಾಯಿನ ಕಲೆ ಶ್ರೇಷ್ಠವಾಯಿನ ಕಲೆ ವಿಶಿಷ್ಟವಾಯಿನ ಕಲೆ ಇಲ್ಲ ಓಕೆ ಏಡ ಪಾತಿರ್ದು ಮಸ್ತ್ ಖುಷಿ ಅಂಡ್ ನನಾತ್ ಪ್ರಸಂಗ ಬರ್ರೆಗುಂಡು ಪಂಡರ ಐಟ್ ಯಶಸ್ವಿ ಸಿಕ್ಕಡಿರೆಗ್ ನನಾತ್ ಪ್ರಶಸ್ತಿ ತಿಕ್ಕಡಿ ನನಾತ್ ಪ್ರದರ್ಶನಗೂ ಪೋಲೆ ಹವ್ಯಾಸ ಇಡುಪೋದು ವೃತ್ತಿಗೂ ಬಲೆ ಪಣೊಂದು ಯಾನ್ ಆಶಿಸಾವೆ ನೋಡಿದ್ರಲ್ಲ ವೀಕ್ಷಕರೇ, ಈ ವಾರದ ನಮ್ಮೂರಿನ ಜಾಣೆ ಪ್ರೇಮ ಮಹೇಶ್ ಅವರು ಯಕ್ಷಗಾನದ ಬಗ್ಗೆ ಬಹಳಷ್ಟು ಮಾಹಿತಿಗಳನ್ನು ಕೊಟ್ಟರು. ಯಕ್ಷಗಾನಗಳನ್ನು ನಾವು ನೋಡಿದಾಗ ಇದೊಂದು ಕೇವಲ ನೃತ್ಯ ಅಂತ ಅಂದ್ಕೊಳ್ತೇವೆ, ಬಟ್ ಆದರೆ ಅದರ ತೆರೆ ಹಿಂದೆ ಇರುವಂತಹ ಕಷ್ಟಗಳು ಆಗಿರ್ಬೋದು, ಸಾಂಪ್ರದಾಯಿಕ ಒಂದು ರೀತಿಯನ್ನು ನಮಗೆ ಒಂದು ವಿವರಿಸಿಕೊಟ್ರು ಅಂತ ಹೇಳ್ತಾ ಯಕ್ಷಗಾನ ಗೆಲ್ಗೆ ಅಂತ ಹೇಳ್ತಾ ಮುಂದಿನ ವಾರ ಮತ್ತೊಂದು ಸಾಧಕಿ ಜೊತೆ ನಾನು ಕೃತಿ ನಿಮ್ಮ ಮುಂದೆ ಬರ್ತೇನೆ. ಅಲ್ಲಿವರೆಗೂ ನೋಡ್ತಾ ಈ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ.